ಅದು ಬರೀ ಇಡೇ ಊಟ ತೂಕ ಅಂದು ಇಂಬೇಗ ಆತು ಹೊರ್ತು ಅನ್ನಕ ಮುಲ್ಪ ಕಾಳಿಂಗ ಸರ್ಪಲ್ ರುಂಡು ಅಂಡರು ಅತನ ಪೋಯಿಂದು ಸರಿ ನಿಜವಾದ ಇಂಬೆ ಅಣ್ಣ ಮಂಡ್ಯದೆ ಅಣ್ಣ ಬಾಣ ಹೋಗೋಣ ನನಗೆ ಹಸಿವಾಗ್ತಿದ್ದೆ ಹೇಳ್ದಕ್ಕ ಸರಿ ಹೊಂಡೆ ಇಲ್ಲ ಬಂದವನು ಪಿರ ಪೋಯಿಂದು ಅನ್ನಕ ಬೋಲು ತಾದಿವಲ್ಲ ತತ್ತು ನಾನು ಅರಿಗೆ ತಾದಿ ಗೊತ್ತಾಯ್ತು ಹೆಂಗೆ ಅತಿ ತೆಂಜೆ ಅಲ್ಕೊಂಡು ಪೋಯ್ ತೂಕ ಪೋಯಿಂದು ಒಕ್ಕ ಓಂಜಿ ತಾದಿ ಬರ್ತದೆ ತುಪ್ಪಿದೆ ಓದ್ತೇನೆ ಅಕ್ಕಳು ಪನ್ಪಿನ್ಗೆ ಮೇಡಮ್ ನೀವು ಆ ಪಿಕ್ಚರ್ಗೆ ಹೋಗಿ ಬರಬೇಡಿ ಮೇಡಮ್ ಇಲ್ಲಿ ಮಾಡಿ ನೀವು ಅಲ್ಲಿ ಹೋಗಿ ಬಂದಾಗೆಲ್ಲ ಕೈ ಕಾಲೆಲ್ಲ ಗಾಯ ಮಾಡ್ಕೊಂಡು ಬರ್ತೀರ ಅಂದು ಅವಣ್ಣ ಬೈತು ಫುಲ್ಲು ಕೆಂಪು ಅಂದು ನಾನು ಆ್ಯಕ್ಚುಲಿ ಸುದೀಪ್ ನಮ್ಮಲ್ಲ ಫ್ಯಾನ್ ಅಮ್ಮ ಆರ್ರೆಗ್ ಫಸ್ಟ್ ಪೋದು ಕತೆ ಬಂದಾಗ ನೆಂಕೋ ನರ್ವಸ್ ಆದಿತ್ತು ನಮ್ಮದು ಆತ್ಮಲ್ಲ ಸ್ಟಾರ್ ಬಟ್ ಆರು ಕುಲ್ಲುದು ಇಲ್ಲ ಲೆಪ್ಪಡದು ಕುಲ್ಲುದು ಒಂಜಿ ಅರ್ಧ ಗಂಟೆ ಕತೆ ಕೇಂದಿರೋದು ಕತೆಗೆ ಬಾರಿ ಇಷ್ಟ ಅದು ಓಕೆ ಸರಿ ಇಂದು ನಿಕ್ ಲೇಪ ಬಂದರೆ ಯಾನು ಡೇಟ್ ಪನ್ಪಿನತ್ತು ಯೂಶ್ವಲಿ ಮಾತೆಲ್ಲ ಹಾಕ್ಲು ಅಂತಾರೆ ನೀವು ನಾನೀಗ ಇಂಥ ಡೇಟಲ್ಲಿ ಫ್ರೀ ಇರ್ತೀನಿ ಇಂದು ಹೌದಲ್ಲ ಬಂದಿದೆ ನಿಮ್ಮ ಡೇಟ್ ಹೇಳಿ ನಾನು ಆವಾಗ ಬಂದು ಮಾಡಿ ಹೋಗ್ತೀನಿ ಆ್ಯಕ್ಚುಲಿ ಒಂಜಿ ಫಸ್ಟ್ ಶಾರ್ಟ್ ಒಂಜಿ ಇತ್ತು ಆರೊಂಜಿ ಬತ್ತದ್ದು ಇಂಚ ಹಾಕಲ ಹೀರೋಯಿನ್ ಸ್ಟೇಷನ್ ಕುಲ್ದಿಪ್ಪರು ಬತ್ತದ ಅವಳು ಚೇರ್ಡು ಕುಲ್ಲುದು ಒಂಜಿ ಲುಕ್ ಹೊರದು ಕುಲ್ಲೋಡವಳು ಅವು ಫಸ್ಟ್ ಒಂಜಿ ಮಲ್ತೇರಾರು ಈಗ ಒಂಜಿ 2 ಸೆಕೆಂಡ್ ರಿಜಿಸ್ಟರ್ ಆಡಿತ್ತು ನಾವು ಶಾರ್ಟ್ ಏನೋ ಪಂಡೆ ಸರ್ ಅದೊಂದು 1 more ಮಾಡು ಯಾಕೆ ಏನಾಯ್ತು ಅಂತ ಕೇಳಿದ್ರು ಇಲ್ಲ ಅದು ಸ್ವಲ್ಪ ಲುಕ್ ರಿಜಿಸ್ಟರ್ ಆಗಬೇಕು ಕೊಟ್ಟನಲ್ಲ ನೋಡಿ ಬಂದರು ಮಾಡ್ರು ತುಯ್ಯರಾರೆ ಆಗ ಇನ್ನೂ ಬೇಕದು ರಿಜಿಸ್ಟರ್ ಮಾಡ್ಬೇಕಂದ್ರೆ ಹೌದು ಸರಿ ಆಯ್ತು ಬಿಡು ಬಂದರು ಅಂದ ಪ್ರೊಡ್ಯೂಸರ್ನ 2 ಜನ ಜೋಕ್ಲು ನೀರಿಗೆ ಬಂದು ತೀರ್ಪೋಯ್ರು ಈ ಪಿಕ್ಚರ್ದ ಪಿಕ್ಚರ್ದ ಮಣ್ಣು ಇಂಚೆ ಸಮ್ಮರ್ಡು ಊರು ಬರ್ತಿತ್ತೇರು ಎಂಕ್ಲು ಅವೇ ನೀರು ಶೂಟಿಂಗ್ ಮಾಡ್ತಿತ್ತು ಎಂಕ್ಲು ಆ್ಯಕ್ಚುಲಿ ಹೀರೋಯಿನ್ ಮಿಸ್ ಆಪಿನ ಒಂಜಿ ಪ್ಲೇಸ್ ಅವು ಬೊಮ್ಮಾಡು ಸಿನಿಮಾ ದೂಪಿನಂಚಿನ ಮಾತಾ ತುಳು ಪ್ರೇಕ್ಷಕರಿಗೆ ನಮಸ್ಕಾರ ಯಾನ್ ಸೂರಜ್ ಮಂಗಳೂರು ಇನ್ನು ವಿಶೇಷವಾದ ನಮ್ಮೊಟ್ಟಿಗೆ ಕನ್ನಡ ಚಿತ್ರರಂಗಡು ಮಸ್ತ್ ಸಿನಿಮಾಲೆಡು ಅಸೋಸಿಯೇಟ್ ಆದ ಅಸಿಸ್ಟೆಂಟ್ ಆದ ನಿರ್ದೇಶನದ ಒಂಜಿ ಜವಾಬ್ದಾರಿಯನ್ನು ದೆತ್ತೊಂದಿನಾರು ತುಳು ಚಿತ್ರರಂಗಕ್ಕೆ ಬರ್ತದು ದಗಲ್ ಬಾಜಿಲ್ ಪನ್ಪುನಂಚಿನ ಒಂಜಿ ಸೂಪರ್ ಹಿಟ್ ಸಿನಿಮಾನ ಕೊರ್ನಂಚಿನ ಒಂಜಿ ನಿರ್ದೇಶಕೆ ಇತ್ತ ಕೂಡ ಕನ್ನಡ ಇಂಡಸ್ಟ್ರಿಗೆ ಪೋದು ಕ್ಲಾಂತ ಪನ್ಪುನಂಚಿನ ಒಂಜಿ ಸಿನಿಮಾ ನಿರ್ದೇಶನ ಮಂತದೇರು ಮೇರ್ ಬೇತ ಏರ್ಲತ್ತು ನಮ್ಮ ತುಳುನಾಡದನ್ನೇ ಒಂಜಿ ಪ್ರತಿಭೆ ಅಂದ ಪನೊಲಿ ನಮ್ಮ ಕುಡ್ಲದಾರೆ ವೈಭವ್ ಪ್ರಶಾಂತ್ ಬಂದ ಮೇರ್ನ ಪುದ್ದಾರು ಸೊ ಮಸ್ತ್ ವರ್ಷದ ಸಿನಿಮಾ ಎಕ್ಸ್ಪೀರಿಯನ್ಸ್ ಉಪ್ಪುನಂಚಿನವರಿ ವ್ಯಕ್ತಿ ಇಂದ ಪನೊಲಿ ಸೊ ಇನಿ ಅರ್ನ ನಮ್ಮ ಸಂದರ್ಶನ ಮನ್ಪೇರಲ್ಲ ಕ್ಲಾಂತ ಪನ್ಪುನಂಚಿನ ಒಂಜಿ ಕನ್ನಡ ಸಿನಿಮಾ ತುಳುವೇರು ಮಂದಿನಂಚಿನ ಕನ್ನಡ ಸಿನಿಮಾ ಫೆಬ್ರವರಿ 2ನೇ ತಾರೀಕು ದಾನಿ ತುಳುನಾಡದವ್ರ ಬಿಡುಗಡೆ ಒಂದುಂಡು ಸೊ ಸಿನಿಮಾದ ಬಗ್ಗೆ ಪಾತಿರ್ರೆ ನಿರ್ದೇಶಕರು ನಮ್ಮೊಟ್ಟಿಗೆ ಒಲ್ಲೇರು ನಮ್ಮೊಟ್ಟಿಗೆ ವೈಭವ್ ಪ್ರಶಾಂತ್ ಸರ್ ಒಲ್ಲೇರು ನಮಸ್ಕಾರ ಫಸ್ಟ್ ಟೈಮ್ ನಮ್ಮ ಸಂದರ್ಶನ ಮಂತೊಂದಲ್ಲ ದಗಲ್ ಬಾಜಿ ಟೈಮ್ ನಮ್ಮ ಇಂಚಿನ ವಿಡಿಯೋಸ್ ಏನು ಮಂತೊಂದಿತ್ತುಜ ಎಂಚೊಲ್ಲರಣ ಸೂಪರ್ ಎಡ್ಡೆಲ್ಲ ಮಾತಾ ತುಳು ಅಭಿಮಾನಿಲೆಗ್ ಸರ್ವಧರ್ಮದ ಅಭಿಮಾನಿಲೆಗ್ ಎಂದೊಂಜಿ ಉಡಲ್ದಿರ್ಮೆ ಒಂಜಿ ಸೊಲ್ಮೇಲೆ ಪನಂದುಲ್ಲ ಎಸ್ ಪ್ರಶಾಂತ್ ಅಣ್ಣ ಈತು ವರ್ಷದ ಎಕ್ಸ್ಪೀರಿಯನ್ಸ್ ಇರ್ನ ಗುರುಕುಲು MD ಶ್ರೀಧರ್ ಸರ್ ಆದಿಪ್ಪು ಮಸ್ತ್ ಸೂಪರ್ ಹಿಟ್ ಸಿನಿಮಾಲಿಗೆ ಪೂರ ವರ್ಕ್ ಮಂತದಾರೆ ಇರೇಗ್ ಇಂಡಿಪೆಂಡೆಂಟ್ ಆದ ನಿರ್ದೇಶನ ಮನ್ಪುನಂಚಿನ ಆಲೋಚನೆ ಬರ್ತೀನಿ ಈಗ ನಾನು ಫಸ್ಟ್ ಮಲ್ತೀನಿ ರಂಗನ್ ಸ್ಟೈಲ್ ಒಂದು ಪಿಕ್ಚರ್ ಅಪ್ಪಾಗ ಏನು ಸುದೀಪ್ ಸರ್ ಒಂಜಿ ಗೆಸ್ಟ್ ಅಪಿಯರೆನ್ಸ್ ಮಾಡ್ತಿದ್ದಾರೆ ಪ್ರದೀಪ್ ಒಂದು ಹೀರೋ ಎಂಕ್ಲು ಆ್ಯಕ್ಚುಲಿ ಜಾಲಿ ಡೇಸ್ ಮಾಪನಾಗ ಒಟ್ಟಿಗಿತ್ತೀನಿ ಎಂಕ್ಲು ಟೀಮ್ ಜಾಲಿ ಡೇಸ್ ಮಲ್ಪನಾಗ ಎಂಕ್ಲು ಪ್ಲಾನ್ ಮಾಡ್ತಿತ್ತು ಒಂಜಿ ಮಲ್ಪು ಒಂಜಿ ಎಡ್ಡೆ ಕತೆ ನಾನು ಆ್ಯಕ್ಚುಲಿ ಕೊಡೊಂಜಿ ಸಬ್ಜೆಕ್ಟ್ ಇತ್ತು ಅವು ಮಲ್ಪನ ಪ್ಲಾನ್ ಇತ್ತಿಂದೆ ಒಂಜಿ ಗಲ್ಲಿ ಬಾಯ್ಸ್ ಬಂದು ಜೋಕ್ಲ ಪಿಕ್ಚರ್ ಐಕ್ಲಾರು ಪ್ರದೀಪ್ ಸಪೋರ್ಟ್ ಮಾಡ್ತಿರ್ತಾರೆ ಅವು ಇಂಚೆ ಇಂಚೆ ಮಲ್ಪಗ ಸೀನ್ ಅಂಚೆ ಮಲ್ಪಗ ಅಂದು ಬಟ್ ಪ್ರೊಡ್ಯೂಸರ್ ಐಕದೆಲ್ಲ ತಿಕ್ಕಿದ್ರು ಆ ಟೈಮ್ ರಂಗನ್ ಸ್ಟೈಲ್ ಒಂದು ಪ್ರೊಡ್ಯೂಸರ್ ತಿಕ್ಕಿರು ತಿಕ್ಕದೊಂದು ಮಲ್ಪ ಸರಿ ಪ್ರದೀಪ್ ಡಿಸ್ಕಸ್ ಮಾಡ್ತೆ ಮಲ್ಪಗಂದು ಮಲ್ಪಂದು ಅಂಚೆ ಅವು ಸ್ಟಾರ್ಟ್ ಆಯ್ನಿ ರಂಗನ್ ಸ್ಟೈಲ್ ಅಂತ ಅವು ನಮ್ಮ ಊರ್ದಾರೆ ಕಾರ್ಲದಾರೆ BRK ಕಾಮತ್ ಅಕ್ಲೆ ಪ್ರೊಡಕ್ಷನ್ ಮಾಡ್ತೀನಿ ಪೂರ ಹಾಂ ಅವು ಇವಾಗ ಐಟು ಅಪ್ಪಗೆಂಕು ಶ್ರೀಧರ್ ಸರ್ ಮಸ್ತ್ ಸಪೋರ್ಟ್ ಮಾಡ್ತಾರೆ ಬೊಕ್ಕ ಪ್ರದೀಪ್ ನಂದು ಹೇಳಿದ್ರೆ ಎಂಕ್ಲು ಸುದೀಪ್ ಸರ್ನಲ್ಲಿ ಒಂಜಿ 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 ಶೂಟ್ ಮಲ್ಪ ಒಂಜಿ ಅವಕಾಶ ತಿಕ್ಕನು ಒಂಜಿ ಮಲ್ಲ ಭಾಗ್ಯ ನಾನು ಆ್ಯಕ್ಚುಲಿ ಸುದೀಪ್ನ ಮಲ್ಲ ಫ್ಯಾನ್ ಆರ್ರೆಗ್ ಫಸ್ಟ್ ಪೋದು ಕತೆ ಬಂದಾಗ ನೆಂಕೋ ನರ್ವಸ್ ಆದಿತ್ತು ನಮ್ಮದು ಆತ್ಮಲ್ಲ ಸ್ಟಾರ್ ಬಟ್ ಆರು ಕುಲ್ಲುದು ಇಲ್ಲ ಲೆಪ್ಪಡದು ಕುಲ್ಲುದು ಒಂಜಿ ಅರ್ಧ ಗಂಟೆ ಕತೆ ಕೇಂದಿರೋದು ಕತೆಗೆ ಬಾರಿ ಇಷ್ಟ ಅದು ಓಕೆ ಸರಿ ಇಂದು ನಿಕ್ ಲೇಪ ಬಂದರೆ ಯಾನು ಡೇಟ್ ಪನ್ಪಿನತ್ತು ಯೂಶ್ವಲಿ ಮಾತೆಲ್ಲ ಹಾಕ್ಲು ಅಂತಾರೆ ನೀವು ನಾನೀಗ ಇಂಥ ಡೇಟಲ್ಲಿ ಫ್ರೀ ಇರ್ತೀನಿ ಇಂದು ಹೌದಲ್ಲ ಬಂದಿದೆ ನಿಮ್ಮ ಡೇಟ್ ಹೇಳಿ ನಾನು ಆವಾಗ ಬಂದು ಮಾಡಿ ಹೋಗ್ತೀನಿ ಅಂದು ನಿಜವಾದಲ್ಲ ಬಕ್ಕ ಒಂದಲ್ಲ ಬಂದೆ ಇಂಜಿನ ಪೇಮೆಂಟ್ ಎಂಕಲ್ದಕ್ಕ ಪೇಮೆಂಟ್ ಎಲ್ಲ ಅದ್ರಲ್ಲಿ ಬೇಡ ಅವತ್ತಿನ ದಿನದ್ದೇನು ಅಷ್ಟು ನಿಮ್ಮ ಶೂಟಿಂಗ್ನಲ್ಲಿ ಅಷ್ಟು ಜನಕ್ಕೆ ನನ್ನ ಕಡೆಯಿಂದ ನಾನ್ ವೆಜ್ ಊಟ ಅಂದಿಲ್ಲ ಒಂದೆ ಅವು ಮಲ್ಲ ಆ್ಯಕ್ಚುಲಿ ಮಲ್ಲ ಗುಣ ಅದನ್ನ ಬಕ್ಕ ಶೂಟಿಂಗ್ಲ ಆಯ್ತು ಸುಮಾರು ಜನ ಅಂತಾರೆ ಇಲ್ಲ ಅವರು ಸ್ವಲ್ಪ ಇದು ಎಲ್ಲ ಬೈತಾರೆ ಹಾಗೆ ಅಂದರೆ ದಾಲ ಮಲ್ತಿದ್ದಾರೆ ಪಾಪ ಎಂಕು 2 ದಿನ ಇತ್ತು ಎಂಕ್ಲು ದಾದ ಅನ್ಪನ ಅವೇನು ಎಂಕೆ ಆ್ಯಕ್ಚುಲಿ ಒಂಜಿ ಫಸ್ಟ್ ಶಾರ್ಟ್ ಒಂಜಿ ಇತ್ತು ಆರೊಂಜಿ ಬತ್ತದ್ದು ಇಂಚೆ ಹಾಕಲ ಹೀರೋಯಿನ್ ಸ್ಟೇಷನ್ ಕುಲ್ದಿಪ್ಪರು ಬತ್ತದ ಅವಳು ಚೇರ್ಡು ಕುಲ್ಲುದು ಒಂಜಿ ಲುಕ್ ಹೊರದು ಕುಲ್ಲೋಡವಳು
ಅವು ಫಸ್ಟ್ ಒಂಜಿ ಮಲ್ತೇರಾರು ಎಂಕದ ಒಂಜಿ 2 ಸೆಕೆಂಡ್ ರಿಜಿಸ್ಟರ್ ಆವಡಿತ್ತು ನಾವು ಶಾರ್ಟ್ ಏನೋ ಪಂಡೆ ಸರ್ ಅದೊಂದು 1 more ಮಾಡು ಯಾಕೆ ಏನಾಯ್ತು ಅಂತ ಕೇಳಿದ್ರು ಇಲ್ಲ ಅದು ಸ್ವಲ್ಪ ಲುಕ್ ರಿಜಿಸ್ಟರ್ ಆಗಬೇಕು ಕೊಟ್ಟನಲ್ಲ ನೋಡಿ ಬಂದರು ಮಾಡ್ರು ತೂಯರಾರೆ ಆಗ ಇನ್ನೂ ಬೇಕದು ರಿಜಿಸ್ಟರ್ ಮಾಡ್ಬೇಕಂದ್ರೆ ಹೌದು ಸರಿ ಆಯ್ತು ಬಿಡು ಬಂದರು ಬಟ್ ಆತ ಹಾಕ್ಲು ಹೊಸ ಬೇರೆ ಕೆಲವರು ನಿಜ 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 ಅಲ್ಲ ಪಂಪೆ ಆಯ್ತಾ ಮಲ್ಲಕ್ಲೆ ಪರ ತುಂಬಿದ ಕೊಡ ತುಳುಕುದಿಲ್ಲ ಅಂದ ಪೂರ ಆಗ ಮಲ್ಲಕ್ಲೆ ದರ್ಶನ್ ಸರ್ ಅವಡು ಸುದೀಪ್ ಸರ್ ಅವಡು ಇತ್ತೆಗ್ಲಾಕ್ಲು ಪಂಪೇರ್ ಪಿದಾಡ್ ಪೂರ ಅಂಚಿದೆ ದಾಲೇಜ್ ಹಾಟ್ಲಿ ಮಸ್ತ್ ಇದ್ದೆ ಮಾತೆಲ್ಲ ಪ್ರಶಾಂತ್ ಅಣ್ಣೆ ಕೊರಗಜ್ಜ ದೈವದ ಭಕ್ತೇನ ಅನ್ನು ಮಸ್ತ್ ಏನು 12 ವರ್ಷ ಅಂದ ನಂಬರ್ ಶುರು ಮಾಡ್ತದೆ ಮಲ್ಲ ಭಕ್ತೆ ಊರು ಬತ್ತಂದ ಫಸ್ಟ್ ಬಂದು ಕೈ ಮುಗಿದೆ ಈ ಸಿನಿಮಾ ಆರ್ನ ನಂಬಿಕೆ ಐತ ಬಗ್ಗೆ ಎಲ್ಲ ತೋಪದರಿ ಮಾಡೋದಕ್ಕೆ ಏನಿದಾರೆ ಎಂಚುಂಡು ಪನ್ಲೇನ ಎಂಕ್ಲು ಆ್ಯಕ್ಚುಲಿ ಲಾಕ್ಡೌನ್ ಟೈಮ್ದು ಒಂದು ಸ್ಕ್ರಿಪ್ಟ್ ಎಂಕ್ಲು ಮಾಡ್ತೀನಿ ಅಪ್ಪಾಗ ಎಂಕ್ಲು ಪ್ಲಾನ್ ಮಾಡ್ತಿತ್ತ ಒಂಜಿ ಕನ್ನಡದಕ್ಲು ಒಂಜಿ ಕೊರಗಜ್ಜನ ಒಂಜಿ ಶಕ್ತಿ ತೋಚ್ಪೋಡು ಒಂದು ಅವು ಸುಮಾರು ಸ್ಕ್ರಿಪ್ಟ್ ಮಲ್ಪದಾಗ ದುಮ್ಮೊಂಜಿ ಸ್ಕ್ರಿಪ್ಟ್ ಮಲ್ತ ಐ ಟೋಲ್ ಅವು ಅವಕಾಶ ತಿಕ್ಕಿಜೆ ಎಂಕ್ಲಿಗೆ ಬಟ್ ಈ ಪಿಕ್ಚರ್ ಒಂಜಿ ಮಲ್ಪೊಂಜಿ ಅವಕಾಶ ತಿಕ್ಕಂಡು ತೂಕೊಂಜಿ ಪ್ರಯತ್ನ ಮಲ್ಪಗನ್ನ ಎಂಕ್ಲು ಮಲ್ತದ್ದು ಲಾಕ್ಡೌನ್ ಅದು ಪೂರ ಸ್ಟಾರ್ಟ್ ಮಾಡ್ತಾ ಶೂಟಿಂಗ್ ಪೂರ ಶುರು ಮಾಡ್ತಾ ಅದು ಹೊರ್ತು ಕೊಂಚ ಪ್ರೊಡ್ಯೂಸರ್ ಅಂತ ಪ್ರಾಬ್ಲಮ್ ಸ್ಟಾರ್ಟ್ ಆದ ಒಂದು ಆಜಿ ತಿಂಗಳು ಉಂತದಿತ್ತಲ್ಲ ಪ್ರಾಜೆಕ್ಟ್ ಆ ಟೈಮ್ದು ಕಾಂತಾರದ ಬರ್ತೀನಿ ಎಂಕ್ಲಿಗೆ ಅವು ಎಂಕ್ಲಿಗೆ ಹೆಂಗೆ ಗೊತ್ತಿದ್ರಿ ಕಾಂತಾರ ಬಂದ ಕಂಬ್ಳದ ಎಂಕ್ಲು ಫಸ್ಟ್ ಏನು ಇದ್ದೀನಿ ಮತ್ತು ಕಂಬ್ಳದ ಬಗ್ಗೆ ಮಲ್ತೊಂದುಲ್ಲೇರು ಅಂಚೆ ಅಂದ ಬಟ್ ರಿಲೀಸ್ ಪೋತುನಾಗ ಪಂಜುಲಿ ದೈವದ ಒಂದು ಎಂಕ್ಲಿಗೆ ಶಾಕ್ ಅನ್ವಾತ ನಿಜ ಅಲ್ಲ ಒಂಜಿ ಫಸ್ಟ್ ಒಂಜಿ ತಚ್ಬಾಗ ಅಂದಿತ್ತೀನಿ ಬಟ್ ಅಕ್ಲವೆನ್ನು ಪರ್ಲು ಎಡ್ಡೆಡು ತಚ್ಪಾರು ನಮ್ಮ ಒಂಜಿ ಎಲ್ಲಿ ಎಳೆ ಆಯ್ತು ಬಟ್ ಅಕ್ಲವೆನ್ನು ಒಂಜಿ ಆ ದೈವದ ಕಾರಣಕ್ಕೆ ಒಂಜಿ ಎಡ್ಡೆ ರೀತಿ ತಚ್ಪಾರು ಅವು ಎಂಕ್ಲೆ ಒಂಚೂರು ಉಂದಂಡು ಅಂದಲ್ಲ ಬೇಜಾರಂಡು ತೂಕ ನಮ್ಮ ಅಜ್ಜರ್ನ ಕಾರ್ಣಿಕ ಅಂತ ತಚ್ಪವನು ಮಲ್ಪಗಂದೊಕ್ಕ ಮಲ್ತೀನಿ ಸುಮಾರು ಜನಕ್ಕೆ ಅವು ಇಷ್ಟ ಅಂಡು ಭಾರಿ ಇನ್ನೊಂದು ಎಡ್ಡೆ ಬೈದಿನೆಲ್ಲ ಪಂಡೈತೆ ಪಿಕ್ಚರ್ ತೂಯಿನ ಕುಲ್ಕೊಂಡು ಸಾಂಗ್ ಎಲ್ಲ ಎಡ್ಡೆ ಕ್ಲಿಕ್ ಅಂಡು ರಾಜೇಶ್ ಸರ್ ರಾಜೇಶ್ ಸರ್ನೆಲ್ಲ ಆತ ಅವರಿಗೆ ಫಸ್ಟ್ಗೆ ಬಂದಾಗ ಕೊರಗಜ್ಜ ಅಂತ ಆಯಿತು ಖಂಡಿತ ನಾನು ಹಾಡ್ತೀನಿ ಅದೆಲ್ಲ ಸಾಂಗ್ ಹಾಡಿದ್ದೀನಿ ಎಲ್ಲ ದೇವರದ್ದು ಹಾಡು ಹಾಡಿದ್ದೀನಿ ಕೊರಗಜ್ಜಂದು ಹಾಡಲಿಲ್ಲ ನಾನು ಅಂದು ಅರೆಗೆ ರೆಕಾರ್ಡಿಂಗ್ ದಾನಿ ರಾತ್ರಿ ನಿದ್ರೆನ ವೈಜಿಗೆ ಹೇಗೆ ಬರುತ್ತೋ ಹಾಡು ಅವಾಗ ತುಳುಟ ಅರೆಗೊಂತ ಸ್ಲ್ಯಾಂಗ್ಲು ಅಂತ ಬಂಗಾಗ್ತದೆ ಪಂತೇರು ಅಂದ್ರೆ ಒಂದೊಂದು ದೈವದ ಬಣ್ಣ ಅರೆಗೊಂತ ಅದನ್ನ ವೈಬ್ರೇಷನ್ ಇತ್ತಿನ್ಗೆ ಅಂದು ಒಕ್ಕ ಪಂಡೇರಾರು ನೀ ಬೊಕ್ಕ ಮನೆ ಬಣ್ಣಗಳಿದೆ ದೇವಸ್ಥಾನ ಪುರ ಬರ್ತದೆ ಅವಾಗ ಪಂಡೇರ ನೀವು ಎಷ್ಟು ಸರಿ ಕೇಳಿದಿರೋ ಗೊತ್ತಿಲ್ಲ ನಾನಂತೂ 200 ಸಲ ಕೇಳಿದ್ದೀನಿ ಹಾಡನ್ನೊಂದು ಪಂಡೇರಾರು ಸಿಂಗರಿ ಅಂದು ನಿಜ ಕಾರು ಆತ ಈಸಿಟ್ಟು ಬರ್ಪುಜರಿ ಫಂಕ್ಷನ್ಗೆ ಅವಡೆಗ್ಲ ಬರ್ಪಿನ ಕಮ್ಮಿ ಯಾರು ಬಟ್ ಆರುಂಡೆ ರಿಲೀಸ್ಗೆ ಇದ್ದರೆ ನಾನೇ ಬರ್ತೀನಿ ಮಂಗಳೂರಿಗೆ ಆ ದೈವದ ಸ್ಥಾನ ಅಲ್ಲೇ ಹೋಗಿ ಅಲ್ಲೇ ನಾನು ಹಾಡಬೇಕು ಅಂದು ಪಂಡದು ಮತ್ತದು ಕುತ್ತಾರ ಇಲ್ಲೇ ತಂಪೋದ ಅಲ್ಪನವರ ಪದ್ಯ ಬಂದರ ಎಸ್ ಇತ್ತೆ ಏತು ವರ್ಷ ನಾನು ಸಿನಿಮಾ ಇಂಡಸ್ಟ್ರಿ ಆ್ಯಸ್ ಅ ಡೈರೆಕ್ಟರ್ ಅಸೋಸಿಯೇಟ್ ಅಸಿಸ್ಟೆಂಟ್ ಅದು ನಾನು 2003ಗೆ ಎಂಟ್ರಿ ಆಯ್ತೀನಿ ಇಂಡಸ್ಟ್ರಿಗೆ 2003 ಅಂದ ಸಿಲ್ಲಿನಲ್ಲಿ ಚಿಲ್ಲರೆ ಪಾಪ ಪಾಂಡು ಫಸ್ಟ್ ಅನ್ನ ಆಯ್ತು ಸೆಟ್ ಬಾಯ್ ಅದು ಕೆಲಸ ಮಾಡ್ತೀನಿ ಫಸ್ಟ್ ಸೆಟ್ ಬಾಯರ್ದು ಜರ್ನಿ ಸ್ಟಾರ್ಟ್ ಆದ ಅಲ್ಪನೇ ಆ ಸಿ ಕೈ ಚಂದ್ರು ಸರ್ ಇಲ್ಲ ಹುಡುಗ ಚೆನ್ನಾಗಿ ಕೆಲಸ ಮಾಡ್ತಾನೆ ಅವನ್ನ ಡೈರೆಕ್ಷನ್ ಡಿಪಾರ್ಟ್ಮೆಂಟ್ ಹಾಕಿಂದು ಆರ್ ಪ್ರಮಾಣ ಆರ್ನ ಬಿಡಿದ್ವಿ ಮೇಡಮ್ ಸಿ ಕೈ ಗೀತಾ ಮೇಡಮ್ ಆರ್ ಫಸ್ಟ್ ಮಾಡ್ತೀನಿ ಪ್ರಶಾಂತ್ ಒಳ್ಳೆ ಕೆಲಸ ಮಾಡ್ತಾನೆ ಅವ್ನ ಡೈರೆಕ್ಷನ್ ಡಿಪಾರ್ಟ್ಮೆಂಟ್ ಹಾಕಿ ಅಲ್ತದ್ಬೇಕ ಆರೇ ಅಸಿಸ್ಟೆಂಟ್ ಅದು ಮಲ್ತದ್ದು ಅಲ್ತದ್ದು 2 ವರ್ಷ ಜರ್ನಿ ಇತ್ತು ಅವ ಇವಾಗ ಫಿಲ್ಮದೊಂದು ಆಫರ್ ಬರ್ತಂಡು ಚೆಲ್ಲಾಟ ಫಿಲ್ಮ್ ಒಂದೊಂದು ಅದು ಫಸ್ಟ್ ಆ್ಯಕ್ಚುಲಿ ಸುಂಟರ ಗಾಳಿ ಪಿಕ್ಚರ್ಗೆ ಬರ್ತಂಡು ಅದು ಯಾರಪ್ಪದರು ರಂಗನಾಥ್ ಮಾಡೋದು ಅದು ತೀರ್ಪೋಯ್ರು ಪಾಪ ಆರು ರೂಪಾಯಿ ಸಾಧು ಸರ್ ಡೈರೆಕ್ಷನ್ ಮಾಡ್ತಿದ್ದಾರೆ ಬನ್ನಿ ಬಟ್ ರಂಗನಾಥ್ ಬೇಡ ನೀನು ಸೀರಿಯಲ್ ಮಾಡ್ತಿದ್ದೆ ತಿಂಗಳಿಗೆ 2,000 ರೂಪಾಯಿ ದುಡಿತಾ ಇದ್ದೆ ಅದೇ ಸಾಕು ಸಿನಿಮಾ ಬಂದರೆ ತಿಂಗಳ ಅಪ್ಪಾಗ ಸೀರಿಯಲ್ ಪೇಮೆಂಟ್ ಅಷ್ಟು ಸಿಗ್ತದೆ ನಿಂಗೆ ಸಿನಿಮಾ ಬಂದರೆ ಅದು ಸಿಗೋದಿಲ್ಲ ಅನ್ನೋ ಅಂದರು ನಾನು ಇಲ್ಲ ಸರ್ ನಂಗೆ ದುಡ್ಡು ಬೇಡ ನಂಗೆ ಕೆಲಸ ಬೇಕು ಕೆಲಸ ಕಲಿಬೇಕು ಅನ್ನೋ ಅಂಚೆ ಕಾರ್ಡಪ್ಪದು ಕೇನಾಗ ಯಾರು ಇಲ್ಲ ಅಂದು ಮುಹೂರ್ತಪುರಲ್ಲಿ ಎತ್ತೇರು ಬಟ್ ಅವಳು ಬೆಲೆ ಪರಿ ತಿಕ್ಕಿಜಿ ಪಂಡು ಬರೆಯೋಡು ಹನ್ನೆಟ್ಟು ಬರೆದಿತ್ತು ಹಾಕ್ಬಿಡೋದು ತಿಕ್ಕಿಜಿ ಬಕ್ಕ ಆನೆ ಅವು ಎಂಕಾರು ಮೇಕಪ್ ಮ್ಯಾನ್ ಶಿವರಾಜ್ ಪಂಡದು ಆರು ಎಂಕ್ ಕಡಪುಣ್ಯ ಅಡಿಗೆ ಸಾಧು ಸರ್ ನಡಿ ಒಂದು ರಂಗನಾಥ್ ಬಕ್ಕ ಅವಲ್ಲ ಇಜ್ಜಿ ಬಕ್ಕ ಆರು ಒಂದೇ ಈತ ಚೆಲ್ಲಾಟ ಒಂದು ಸಿನಿಮಾ ನಡೀತಾ ಇದೆ MD ಶ್ರೀಧರ್ ಡೈರೆಕ್ಟರ್ ಅಲ್ಲಿ ಹೋಗಿ ಅಂದು ಅಂಡ್ಯಾರು ಅಲ್ಪ ಒಂಜಿ ರೂಮ್ಡು ವರ್ಕ್ ಆಗೊಂದಿತ್ತು ಅಪ್ಪಾಗ ಪ್ರಕೃತಿಯಿಂದ ಹೋಟೆಲ್ ಕುರ್ವಳ್ಳಿದು ಅಲ್ಪ ಬಂದಾಗ ಆರು ಶ್ರೀಧರ್ ಸರ್ ಇಲ್ಲ ನಮ್ಮ ಇದ್ದಾರೆ ಆಲ್ರೆಡಿ 10 ಜನ ಹುಡುಗರು ಇದ್ದಾರೆ ಈ ಪಿಕ್ಚರ್ ಆಗಿ ನೆಕ್ಸ್ಟ್ ಪಿಕ್ಚರ್ ನೋಡು ಅಂದರು ಹಿಂಗೆ ಬೇಜಾರಂದ ಅದೊಂದು ಐದು ಅಲ್ಪ ಸುರೇಶ್ ಬಾಬುಂದು ಎಕ್ಸಿಕ್ಯೂಟಿವ್ ಪ್ರೊಡ್ಯೂಸರ್ ಇರ್ತಾರೆ 6 ಮಂಡ್ಯರು ಇಲ್ಲ ರೀ ಹುಡುಗ ಸ್ವಲ್ಪ ಏನೋ ಹುಷಾರಾಗಿದ್ದಾನೆ ನೋಡೋದಕ್ಕೆ ಹಾಕೊಳ್ಳಿ ಇಂದು ಅಂಡ್ಯಾರು ಆಯ್ಕಾರು ನಂಗೆ ಬೇಡ ಬೇಕಿದ್ರೆ ನಿಮ್ಮ ಇದ್ರಲ್ಲಿ ಇಟ್ಕೊಳ್ಳಿಂದು 2 ಅಂಡೆ ಅಂದಂದು ನಿಮ್ಗೆ ಬೇಕಾದ್ರೆ ಇಟ್ಕೊಳ್ಳಿಂದು ಆಯ್ತು ಬರೋ ನಾಳೆಯಿಂದ ಬಾ ನಂದು ಸ್ವಲ್ಪ ಅಕೌಂಟ್ಸ್ ಎಲ್ಲ ಇನ್ನು ನೋಡ್ಕೊಂಡು ಅಂಡ್ಯಾರು
ಖುಷಿ ಅನ್ನೊಂದು ಡೆತ್ 1,000 ರೂಪಾಯಿ ಕೊರಿಯರ್ ತಗೋ ಖರ್ಚೆಲ್ಲ ನೋಡ್ಕೊಂಡು ಖುಷಿ ಅಂದ ಅವ್ಳು ತಿಂಗಳು ಸರಿ ಆಯ್ತು ಒಕ್ಕ ಒಂಜಿ 4-5 ದಿನ ಒಟ್ಟಿಗೆ ಇತ್ತು ಅಪ್ಪಾಗ ಒಕ್ಕ ಶ್ರೀಧರ್ ಸರ್ ಪಾತ್ರೆ ಶುರು ಮಾಡ್ತಾರೆ ಯಾವ ಊರು ಮಂಗಳೂರು ಅಂತ ಹೌದಾ ನಮ್ಮೂರು ಅಂದು ಅಕ್ಕರಿಗೆ ಕನೆಕ್ಟ್ ಆಗುವಾಗ 6 ಬಂಡರು ಬೇಡ ನೀನು ಎಲ್ಲೋ ಕೂಡ ಇಲ್ಲೇ ಇರು ನಮ್ಮ ಡೈರೆಕ್ಷನ್ ಡಿಪಾರ್ಟ್ಮೆಂಟಲ್ಲಿ ಕೆಲಸ ಮಾಡೋದು ಅದು 2014 ಮುಟ್ಟ 12 ಮುಟ್ಟ 6 ಜರ್ನಿ ತುಳುನಾಡು ಹಿಡಿದು ಪೋತಿನಂಚಿನವ್ರಿ ಹುಡುಗಿ ಬ್ಯಾಂಗ್ಳೂರ್ ದಂಚಿನ ಆತ ಮಲ್ಲ ಸಾಗರದ ಊರುಡು ಸಿನಿಮಾ ಪನ್ಪನಂಚಿನ ಒಂಜಿ ಮಲ್ಲ ಸಾಗರ ನಿರ್ದೇಶನ ಅವು ಆತ ಸುಲಭ ಇತ್ತಂಡ ಬಂಗ ಇತ್ತು ಎಂಕುಲ್ ಆ್ಯಕ್ಚುಲಿ 2008-9 ಟ್ರೈ ಮಲ್ತೊಂದಿತ್ತೆ ಡೈರೆಕ್ಷನ್ ಮಲ್ಪೊಡು ಇಂಡಿಪೆಂಡೆಂಟ್ ಟ್ರೈ ಮಲ್ಪೊಡು ಒಂದು ಅವೇ ಜೋಕುಲ ಪಿಕ್ಚರ್ ಆಯ್ಜಿ ಪೋಪಿನ ಪ್ರೊಡ್ಯೂಸರ್ ಮೀಟ್ ಆಪಿನ ಓಲಾ ಒಂದಿಜ್ಜಾನು ಯಾಕೆ 2013-12 ಬುಲ್ಬುಲ್ ಪಿಕ್ಚರ್ದ ಮುಹೂರ್ತ ಅಪ್ಪಾಗ ನಾನು ಅವು ಬುಲ್ಬುಲ್ ಒಂಜಿ ಮುಗಿತು ಉಟ್ಕೊಂಡು ಇತ್ತಿ ನಾನು ಅವೇ ಟೈಮ್ ಅಂತೆ ಅದೊಂಚೂರು ಪ್ರಾಬ್ಲಮ್ ಆದ್ದು ಅವೇ ಟೈಮ್ ಎಂಕ್ ಮೇಯರ್ ತಿಕ್ಕ ಕಾರ್ಲದ ಪ್ರೊಡ್ಯೂಸರ್ ತಿಕ್ಕ ದಯಾನಂದ್ ಪಂಡ ಎಂಕ್ಲ ಫ್ರೆಂಡ್ ದಯಾನಂದ್ ಇಂಚೆ ಕಾರ್ಲಾಡ್ ಒಂಜಿ ಪ್ರೊಡ್ಯೂಸರ್ಲೇರು ಮೀಟ್ ಮಲ್ಪವೆ ಅಂತ ಅಂಚ ಪೋನಾಗಿ ರಂಗನ್ ಸ್ಟೈಲ್ ಕತೆ ಬಂದದ್ದು ಅದು ಓಕೆ ಅದು ಇಮಿಡಿಯೇಟ್ ಅವು ಸ್ಟಾರ್ಟ್ ಅಂದು ರಂಗನ್ ಸ್ಟೈಲ್ ಅವು ಬುಲ್ಬುಲ್ ಅವು ಆ್ಯಕ್ಚುಲಿ ಮುಹೂರ್ತ ಅದು ಒಂದು 2 ತಿಂಗಳ ಟೈಮ್ ಇತ್ತು ದರ್ಶನ್ ಸರ್ನ ಡೇಟ್ ಇಜ್ಜಿಂದು ಸರಿ ಇಂಚಿದು ಈ ಪ್ರಾಜೆಕ್ಟ್ಸ್ ಶುರು ಮಾಡೋದು ಅದು ಮಲ್ಪೊಂದೊಂದು ಸರಿ ಶ್ರೀಧರ್ ಸಡ್ಡ ಬಂಡೆ ನೋಡಿದ್ದು ಶೂಟಿಂಗ್ ಮಾಡಿ ಹೋಗಿದ್ದು ಚೆನ್ನಾಗಿತ್ತು ಬಂಡೇರು ಬಟ್ ಮೂಲ ಪ್ರೊಡ್ಯೂಸರ್ ಅರ್ಜೆಂಟ್ ಇರ್ತಾರೆ ಸರಿ ಆಯಿತು ಪರವಾಗಿಲ್ಲ ಮಾಡಿ ನೀನು ಒಂದು ಕಾರು ಮಾಡ್ತದೆ ಕ್ಯಾನ್ ಇಂಚ ರಂಗ ಸ್ಟೈಲ್ ಮಾಡ್ತೇನೆ ಬಟ್ ಅವು ಮಲ್ಪನಾಗ ಹೆಂಗೆ ಅವು ಮಲ್ಪನಾಗ ತೊಂದರೆ ಆಯ್ತು ಅವಂಡ ಮಾತ್ರ ಇಲ್ಲ ಪ್ರೊಡ್ಯೂಸರ್ ಸಿಗೋದು ಕಷ್ಟ ಅಂಚೆ ಪನ ಅಂತಾರೆ ಬಟ್ ಹೆಂಗೆ ಅವಲ್ದಲ್ಲ ಹೆಂಗೆ ತೊಂದರೆ ಆಯ್ತು ಪಿಕ್ಚರ್ ಎಡ್ಡೆಡ್ ರಿಲೀಸ್ ಟೈಮ್ ಒಂಚೂರು ಪ್ರಾಬ್ಲಮ್ ಅದು ಒಂದು ನಾನು ಅವು ಆಯ್ಬೇಕು 3 ವರ್ಷ ಹೆಂಗೆ ಬಂಗ ಅಂತ ರಂಗ ಸ್ಟೈಲ್ ಆಯ್ಬೇಕದ ಅವು ಸಿನಿಮಾ ಜೀವನ ದಾದವನ್ನ ಹೆಂಗೆ ಆ 3 ವರ್ಷ ಗೊತ್ತಾಗ ತುಳುಕು ಬತ್ತಾರ ತುಳುಟು ದಗಲ್ ಬಾಜಿಲ್ ಮನ್ಪನಂಚಿನ ತುಳುಟು ಇರ್ನ ಸುರುತ ಸಿನಿಮಾನೆ 100 days ಪೋಯಿನ ಸಿನಿಮಾ ಆ ಸಿನಿಮಾ ಆತ ಹಿಟ್ಟ ಏನ್ ಹಿಡ್ದು ಬೊಕ್ಕಲ್ಲ ಪುಡೊಂಜೀರ್ ನಿರ್ದೇಶನ ಮನ್ಪೆರೆ ಈತ್ ಮಲ್ಲ ಗ್ಯಾಪ್ ದಾಯಗ ಅಂತ ಇಜ್ಜಿ ಅವು ಆಯ್ಕೊಳ್ಳಿ ಹಿಂಗೆ ಆಟಿಡೊಂಜಿ ದಿನ ತಿಕ್ಕನ್ ಪಿಕ್ಚರ್ ಅವು ಅವೇ ಆರು ಹ್ಯಾರಿಸ್ ಪಂಡ್ ಡೈರೆಕ್ಟರ್ ತೀರ್ಪು ಅಂದಂದು ಅವೇ ನೆಂಕ್ ಯಾನ್ ಟೇಕ್ ಆಫ್ ಅಂತ ರಿಲೀಸ್ ಮಾಡ್ತಾವೆ ಅವು ಮುಗೀತದ ನನಂಜ್ ಪಿಕ್ಚರ್ ಸ್ಟಾರ್ಟ್ ಮಾಡ್ಕೊಂಡಾಗ ಲಾಕ್ಡೌನ್ ಸ್ಟಾರ್ಟ್ ಅಂದ 2 ವರ್ಷ ಆ್ಯಕ್ಚುಲಿ ಇಂಡಸ್ಟ್ರಿ ಗೊತ್ತಿತ್ತು ಫುಲ್ ಸ್ಟ್ರಕ್ ಆದಿತ್ತು ಪ್ರೊಡ್ಯೂಸರ್ನ ಕ್ಲಿಯರ್ಲ ಬರೇ ತಯಾರಿ ಅಂತ ಆ ಟೈಮ್ ಬೊಕ್ಕ ಆ ಟೈಮಲ್ಲಿ ಒಂದು ಕ್ಲಾಂತ ಶುರು ಆನಾಗನೇ ಇಂಕ್ಲ ಆ್ಯಕ್ಚುಲಿ ಒಂದು ಶುರು ಆದರೆ 2 ವರ್ಷ ಇಂಕ್ಲ ಪ್ರಾಜೆಕ್ಟ್ ಅವು ಪಂಡೈತೆ ಪ್ರೊಡ್ಯೂಸರ್ ಪ್ರಾಬ್ಲಮ್ ಅದು ಉಂತುದು ಬೊಕ್ಕೈತೆ ಒಂದು ಲಾಂಡ್ ಐತೆ ನಮ್ಗೆ ಪೋಸ್ಟ್ ಪ್ರೊಡಕ್ಷನ್ಗೆ ಸಾಧಾರಣ 8 ತಿಂಗಳು ಮುಟ್ಟ ಬರ್ತೇನೆ ನಿಂಗೆ ಅಂಡ್ ಪ್ರೊಡ್ಯೂಸರ್ನ 2 ಜನ ಜೋಕ್ಲು ನೀರಿಗೆ ಬಂದು ತೀರ್ಪೋಯ್ರು ಈ ಪಿಕ್ಚರ್ದ ಆರ್ನ ಮೆಗ್ಗೆ ಉದಯ ಅಮ್ಮಣ್ಣ ಅಂತ ಆರ್ನ ಮೆಗ್ಗೆ ಸತೀಶ್ ಅಮ್ಮಣ್ಣ ಆರು ಬ್ಯಾಂಗ್ಳೂರ್ ಡಿಪ್ಪನು ಮಣ್ಣು ಇಂಚೆ ಸಮ್ಮರ್ಡು ಊರು ಬರ್ತಿತ್ತೇರು ಎಂಕ್ಲು ಅವೇ ನೀರು ಶೂಟಿಂಗ್ ಮಾಡ್ತಿತ್ತು ಎಂಕ್ಲು ಆ್ಯಕ್ಚುಲಿ ಹೀರೋಯಿನ್ ಮಿಸ್ ಆಪಿನ ಒಂಜಿ ಪ್ಲೇಸ್ ಅವು ಆ ಜಾಗಟ್ಟು ಮಕ್ಕಳು ನೀರು ಸಮ್ಮರ್ ಟೈಮ್ ಮತ್ತೆ ನೀರೆಲ್ಲ ಕಮ್ಮಿ ಇತ್ತಂಡು ಗೊಬ್ಬರ ಒಪ್ಪಂದು ಹೋಯ್ನಿ ಅಕ್ಲು ಆ್ಯಕ್ಚುಲಿ 2 ದಿನದಕ್ಕೆ ಏನೊಂದಿತ್ತೇರಿ ಮೇರು ಬರ್ಚಿಂದು ಅವಾಯ್ಡ್ ಮಾಡ್ತಿರ್ತಾರೆ ಮಕ್ಕ ಲಾಸ್ಟ್ ಅಕ್ಲು ಮನದನ್ನಿ ಬ್ಯಾಂಗ್ಳೂರ್ ಪಿದಾಡ್ನ ಅಕ್ಲು ಸರಿ ಆವಡು ಇಲ್ಲ ಇವತ್ತೊಂದು ದಿವಸ ಅಲ್ಲ ಆಟ್ಕೊಂಡು ಬರ್ತೀವಿ ಅಂದು ಪೋಯರ್ಗೆ 3 ಜನ ಹೋಗ್ತಾರೆ ಪೊನ್ನೋಲು ಆಯ್ತು ಒರ್ತಿ ಸೇಫ್ ಆಗ್ತಳು 2 ಜನ ನೀರು ಪೋಯ್ ಎಲ್ಲೆಲ್ಲ ಪಾಪ ಮಸ್ತ್ ಟ್ಯಾಲೆಂಟೆಡ್ ಅಕ್ಕಲು ಒತ್ತಿ SLC ಬೊಕ್ಕ 7th ಅನ್ನ ಪಣ್ಣ ನಿಕನ ಶೂಟಿಂಗ್ ಇರೋದು ಬೊಕ್ಕ ಏನ ಘಟನೆ ಶೂಟಿಂಗ್ ಆಯ್ಬೊಕ್ಕ ಪೋಸ್ಟ್ ಪ್ರೊಡಕ್ಷನ್ ಆಗುತ್ತೆ ಡಬ್ಬಿಂಗ್ ಪೂರ ಆದಿತ್ತಂದು ಆ ಟೈಮ್ ಉಂಡು ಅವು ಅರೆ ಮಸ್ತ್ ರಡ್ಡೆ ಪೊನ್ನೋಲು ಮಸ್ತ್ ಟ್ಯಾಲೆಂಟ್ ಒತ್ತಿ ಸಿಂಗರ್ ರಜನಲ ಸಿಂಗರ್ ಒತ್ತಿ ಗೋಲ್ಡ್ ಮೆಡಲಿಸ್ಟ್ ಆಯಿತು ಅವು ಅರೆಗೆ ಫುಲ್ಲು ಡಿಪ್ರೆಷನ್ ಹೋದು ಒಂಜಿ 4 ತಿಂಗಳು ಬ್ರೇಕ್ ಮಲ್ತ ಬಟ್ ಎನ್ನ ಸೈಡ್ ಏನು ವರ್ಕ್ ಮಲ್ತಂದಿತ್ತು ಬಟ್ ಎಲ್ಲ ಪಂಡೆ ಟೈಮ್ ದೊತ್ತಲ್ಲ ಅಂಚೊಂದು 4 ತಿಂಗಳು ಆಯ್ಬೇಕು ಬೊಕ್ಕ ರಿಲೀಸ್ಗೆ ಬತ್ತೇರು ಇಲ್ಲ ಮಾಡುವ ಇದು ಮಾಡೋದು ಬೇಡ ಇನ್ನು ವೆಯ್ಟ್ ಮಾಡೋದು ಬೇಡ ಮಾಡುವ ಅಂದು ಬೊಕ್ಕ ಇತ್ತೆ ರಿಲೀಸ್ ಮಟ್ಟ ಬರ್ತದೆ ಎಸ್ ಇತ್ತೆ ಈತ್ ವರ್ಷದ ಇರ್ನ ಸಿನಿಮಾ ಜರ್ನಿದ ಒಂಜಿ ಎಕ್ಸ್ಪೀರಿಯನ್ಸ್ ಉಂಡು ಒಂಜಿ ಸಿನಿಮಾ ಮನ್ಪುನಾಗ ಐಕ್ ಒಂಜಿ ಪ್ಯಾಟರ್ನ್ ಉಪ್ಪುಂಡು ಕಮರ್ಷಿಯಲ್ ಪಂಡ ಇಂಚಿನ ಎಲಿಮೆಂಟಲ್ ಒಂಜಿ ಸಿನಿಮಾದ ಲೈಫ್ ಪೋಡು ಕ್ಲಾಂತ ನಿಜವಾದ ಆ ಕ್ಯಾಟಗರಿಗೆ ಬೂರುಂಡು ಒಂದು ಮಾಸ ಸಿನಿಮಾನ ರೊಮ್ಯಾಂಟಿಕ್ ಸಿನಿಮಾನ ಎಮೋಷನಲ್ ಸಿನಿಮಾನ ಅತ್ ಎಂಚಿನ ಸಿನಿಮಾ ಬರಲ್ಲ ಆ್ಯಕ್ಚುಲಿ ಒಂಜಿ ಸಸ್ಪೆನ್ಸ್ ಥ್ರಿಲ್ಲರ್ ಲೆಕ್ಕ ಮಾಡ್ತೇನೆ ಬಟ್ ಸಸ್ಪೆನ್ಸ್ ಖಾಲಿ ಸಸ್ಪೆನ್ಸ್ ಅನ್ಕೊಂಡು ಐಕ್ ಮಜಾ ಪುಜಿನು ಅಂತ ರೊಮ್ಯಾಂಟಿಕ್ ಮಿಕ್ಸ್ ಮಾಡ್ತಾರೆ
ದಾವಂಡ ಇಡೀ ಸಿನಿಮಾ ಇದು ಬಾಕಿ ಪಿಕ್ಚರ್ ಅಂಡ 10 ಜನ 15 ಜನ ಆರ್ಟಿಸ್ಟ್ ಸ್ಕ್ರೀನ್ ಫುಲ್ ಇಪ್ಪುಂಡು ಮೂಲ ಇಪ್ಪುನೇ ಖಾಲಿ ಹೀರೋ ಹೀರೋಯಿನ್ ಬಿಟ್ಟು ಒಂದು 5 ಜನ ಗ್ಯಾಂಗ್ ಇಡೀ ಸಿನಿಮಾ ಮಕ್ಳು ಕ್ಯಾರಿ ಮಾಡ್ತಾರೆ ನೋಡಿ ಅವಾಗ ನಮ್ಮ ಒಂದೇ ಕಂಟೆಂಟ್ ಮಿತ್ತುಕೊನಾರ ಹಾಪಿದೆ ಅಂತೆ ಆ್ಯಕ್ಷನ್ ಇಪ್ಪೋಡು ಅಂತೆ ಲವ್ ರೊಮ್ಯಾನ್ಸ್ ಇಪ್ಪೋಡು ಅಂತೆ ಟೆನ್ಷನ್ ಕ್ಯೂರಿಯಾಸಿಟಿ ಇಪ್ಪೋಡು ಈ ಇಂಚನ್ನು ಬ್ಯಾಲೆನ್ಸ್ ಮಾಡ್ಕೊಂಡು ಪೋಯಿನಿ ಅಂಕಲ್ ಬೊಕ ಮೇಯ್ನ್ ದಾದ ಚಾಲೆಂಜಿಂಗ್ ಇತ್ತು ಸೆಕೆಂಡ್ ಹಾಫ್ ಫುಲ್ ಕಾರ್ಡ್ ಇಪ್ಪೋಡು ಕಾರ್ಡ್ ಡೇ ಒಂದೇ ಲೊಕೇಶನ್ ಒಂದೇ ಕಾಸ್ಟ್ಯೂಮ್ ಅದೇ ಅವೇ ಆರ್ಟಿಸ್ಟ್ 7 ಜನ ಇದು ಎಂಚಕೊನಪಿನಿಂದ ಚಾಲೆಂಜಿಂಗ್ ಇರ್ತದೆ ಹೆಂಗೆ ಸ್ಕ್ರೀನ್ ಪ್ಲೇ ಒಂಚೂರು ಮಾಡ್ತಾ ಅಂತ ಟ್ವಿಸ್ಟ್ ಕೊರಡು ಅಂತ ಸಸ್ಪೆನ್ಸ್ ದೀಕ ಅಂಚೆ ಇಂಚಕೊನದು ಬೊಕ್ಕ BGM ಅಂತ ಎಡ್ಡೆಡ್ ಕೊರ್ಕ ಅಂದ ಅಂಚೆ ಮಾಡ್ತದ ಕೊನದ ಬಟ್ ಅವು ಇತ್ತೆ ತೂಯಿನಕ್ಲು ಬರವೇ ಅಂತ ಸೆಕೆಂಡ್ ಹಾಫೇ ಸೂಪರ್ ಆಗಿದೆ ನಿಕ್ಲಿಗೆ ಓಲ್ಲ ಈಗ ಎಂಚ ಬರ್ಪುಂಡೆ ಗೊತ್ತಾಪಜಿಂದ ಅಂತ ಐಟ್ ಒಂಚೂರು ಎಂಕ್ಲು ಗೆಂದಿ ಅಂದೊಂಜಿ ಒಂಜಿ ಖುಷಿ ಉಂದು ಕಾರ್ಡ್ ಶೂಟಿಂಗ್ ಏತ್ ನೆತ್ತಿರ್ಬೋದು ಜಿಗಣೆ ಇತ್ತು ಕಾರ್ಡು ಅಣ್ಣ ಎಂಕದ ಆತುಂದ ಆಯ್ತು ಎಂಕದಲ್ಲ ಕೆಲವು ಕಡೆ ಲಾಸ್ಟ್ ಟೈಮ್ ರಂಗನ್ ಸ್ಟೈಲ್ ಮಲ್ಪನಾಗ ಸುಲ್ತಾನ್ ಬತ್ತಿರ್ಬೋದಿತ್ತ ಅಲ್ಪ ಲಂಚನೆ ಮಾತಾಡಲ್ಲ ಹೀರೋಯಿನ್ ಗಿಡ್ಡೆ ಪೂರ ಬರ್ತಿತ್ತು ಮಾತಾಡಲ್ಲ ಚಿತ್ತಿತ್ತು ಹೆಂಗೆ ಪೂರ ಮುಗಿತದ ಜೀಪ್ ದಡೆ ಬತ್ತನಾಗ ಏರ್ಲೆಜ್ಜಿಂದು ಮುಲ್ಪತ್ತನ ಗಡ್ಡ ಅಲ್ಪ ಇದು ಮಲ್ಲ ಇತ್ತು ತೂನೊಂದು ಮುಲ್ಪ ನೆತ್ತಿರ್ವತ್ತು ಈತು ಅದಿತ್ತು ಬಕ್ಕಾತು ನಾನು ಅದು ಮುಲ್ಪ ಇತ್ತು ಮುಲ್ಪ ಆತು ಬಟ್ ಹೆಂಗೆ ಆತು ಎಂಕ್ಲ ಕ್ಯಾಮ್ರಾಮನ್ ಸರ್ ಮಾತ್ರ ಸುಮಾರು ಪಾಪ ಆರು ಓಲ್ ಕ್ಯಾಮ್ರಾದಿಂದ ಅಲ್ಪ ಬಲ್ಲೆ ಇಟ್ಕೊಂಡಪ್ಪ ಬತ್ತು ತೂನಾಗ ಮುಲ್ಪ ಇತ್ತು ನೆತ್ತಿರ್ಪೊಂದುಂಡು ఒక సెకండ్ షెడ్యూల్ టు డెటాల్ అని చెప్పి మళ్ళీ క్యాన్ డెటాల్ నీరు పారదు మాతేల మీ పిల్లకనే రైట్ డెటాల్ ಅಪ್ಪ ಗೊತ್ತಾಯ್ತು ಬರ್ಪುಜಿ ಡೆಟಾಲ್ ನೀರು ಆ ಸ್ಮೆಲ್ಗೆ ಬರ್ಪುಜಿ ಬೊಕ್ಕ ಅಪ್ಪ ಗೊತ್ತಾಯ್ತು ಯಾರು ಇರ್ತಾರೆ ಸೆಟ್ಟಿದೆ ನಂದು ಇಲ್ಲ ಸರ್ ಏನಾಗಲ್ಲ ಹಾಕು ಒಂದು ಪೂರ ಪಾಡೊಂದು ಇರ್ತಾರೆ ಮನದಲ್ಲಿ ಒಂದು ಪೂರ ಕೆಂಪು ಕಿರ್ಮೊಂದು ಅಯ್ಯೋ ಸರ್ ಆ ಜಿಗಣೆದಾದ್ರೆ ಆಗ್ಬೋದು ಸರ್ ಇದು ಬೇಡ ಸರ್ ಆಯ್ತಾ ಎಂಜಾಯ್ ಇತ್ತು ಭಾರಿ ಖುಷಿ ಇಟ್ಟು ಮಾಡ್ತಾ ಪೂರ ಇದೆ ಈತ ವರ್ಷ ಎಕ್ಸ್ಪೀರಿಯನ್ಸ್ ವಾವ ದೇಶಡು ವಾವ ಊರುಡು ಗಲ್ಲಿಡು ಪೂರ ಶೂಟಿಂಗ್ ಬಂದ ಒಂಜಿ 60 to 80% ಕಾಡಿಡು ಶೂಟಿಂಗ್ ಎಂಚೆತ್ತು ನಾ ಅನುಭವ ಬನ್ಲೆ ಪನ್ನಡ ಒಂಜಿ ಟೆಕ್ನಿಕಲ್ ಟೀಮ್ ಇತ್ತು ಜನ ಕ್ರೂ ಅಂಡ್ ಕಾಸ್ಟ್ ಪತ್ತೊಂದು ಯೂನಿಟ್ ಪತ್ತೊಂದು ತುಂಬ ಒಂದು ಕಾಡಿಡು 8 ಕಿಲೋಮೀಟರ್ ಟ್ರಾವೆಲ್ ಮಂದರ್ ಆ ಶೂಟಿಂಗ್ ಅನುಭವ ಅವು ಎಂಕ್ಲೆಗ ಒಂಜಿ ಅಜ್ಜನದ ಇಟ್ಟೆ ಎಂಕ್ಲು ಫಸ್ಟ್ ಒಂಜಿ ಲೊಕೇಶನ್ ಕಳಸದಲ್ಲಿ ತೂದಿತ್ತು ಅವಲ್ದಾದ ಒಂಡ ತಿರ್ತು ಗಾಡಿದಿದ್ದು ಮಿತ್ತಿಗೂ ನಡ್ತೊಂದು ಪೋಡು ಸುಮಾರು ದೂರ ಇತ್ತು ನಂಗೆ ಆ ಎಕ್ವಿಪ್ಮೆಂಟ್ ಕೊನೆಯಾರ ಪತ್ತಾರ ಅವು ಎಂಕ್ಲೆದ ಟೈಮ್ ವೇಸ್ಟ್ ಆಪುಂಡವಳು ನಮ್ಮ ಆತೆಗುಂದು ಅಂಚ ಬಟ್ ಫಿಕ್ಸ್ ಆದಿತ್ತು ಬೇತೋಲ ಅಂಚಿತ ತಿಕ್ಕಿಚಿಂದ ಮಕ್ಕ ಎಂಗ್ಲ ಫ್ರೆಂಡ್ ಅವ್ರಿಗೆ ವರದರಾಜ್ ಅಂತ ಇಟ್ಟಾರ ಸುಳ್ಯದಾರ ಆರು ಬಂಡೇರು ನಿಕ್ಲು ಗುಂಡ್ಯದಲ್ಪ ಅಡ್ಡ ಲೊಕೇಶನ್ ತೂಲೆ ಸರ್ ಇಂದು ಗುಂಡ್ಯ ನಮ್ಮ 6-5 ಪೂರ ಆತಿ ನಾವು ಅಂದಂತ ಅವೇ ಜಾಗ ಆರು ಬಂಡೇರು ಸರಿ ಇಂದು ತೂಕ ಎಡ್ಡೆ ಪುಂಡು ಪೋದು ಅಲ್ಪ ಒಂದು ಜನ ಉಳ್ಳೇರು ತೋಚ್ಪಾಯರು ಪೂರ ಅಂದ ಏನು ಅಲ್ಪ ಹೊನ್ನ ಪಣ್ಣೆಂದು ರಿಕ್ಷಾ ಡ್ರೈವರ್ ಮೇರ್ ತೋಚ್ಪಾಯರು ಅಂದ ಈಚೆ ಯಾರು ತೋಚ್ಪಾಯರು ಅಂಡರು ಪತ್ತಲೆ ಪೋಯರು ಕರೆಕ್ಟ್ ಎಂಕ್ಲು ಬೋರ್ಡೇನ ಜಾಗ ಮೇನ್ ರೋಡ್ ಉಲಾಯ್ ಅಲ್ಪನೆ ಕೈತಳ್ಡೆ ಎಂಕ್ಲೆ ಪುಣ್ಯದ ಅಂಡ ರೋಡ್ ಆ ಕಾಡು ಉಲಾಯಿಗೆ ಗಾಡಿ ಹೋಗ್ಪುಂಡು ಮಸ್ತ್ ಪ್ಲಸ್ ಅಂಡ ನಿಜ ಗಾಡಿ ಜೀಪ್ ಅಂತ ಅಲ್ಪನೆ ಬರೀಟ ಲೊಕೇಶನ್ ಎಂಕ್ಲ ಮಸ್ತ್ ಖುಷಿ ಓಕೆ ಮಲ್ಪಗ ಅಂತ ಸರಿ ಹೋಯ್ ಬಕ್ಕ ನಾನೊಂಜಿ ಜಾಗ ಉಂಡು ಪಲ್ಲೆ ತೋಚ್ಪ ಯಾನು ತಿಮ್ಮಪ್ಪಣ್ಣೆತ್ತೆ ತಿಮ್ಮಪ್ಪಗಲ್ಲ ಆರ್ಲ ಯಾನ್ಲ ವಿಘ್ನೇಶ್ಲ 3 ಜನ ಬಕ್ಕ ಮಹೇಶ್ ಎಂಕ್ಲ ರೈಟ್ರ್ ಇರ್ತಾರೆ ಕೋ ಡೈರೆಕ್ಟರ್ ಆರ್ಲ ಬರ್ತಾರ ಮಕ್ಕಳು ಬತ್ತು ಒಂತೆ ದೂರ ಬಂದಾಗ ತಿಮ್ಮ ಬಂಡಾರ ಆತ ನಿಕ್ಕಲು ಪೋದಲೆ ಅದು ಮೂಲು ಅಂತ ಒಂದು ಅಂದರು ಒಂತ ಡೀಪ್ ಇತ್ತು ಅವಳು ಕಾದ ಮಕ್ಕ ವಿಘ್ನೇಶ್ಲ ಅರ್ಲ ಯಾನ್ಲ ಮಹೇಶ್ಲ ಬಂದೆ ಆನೆ ಆ್ಯಕ್ಚುಲಿ ಮಹೇಶ್ಗೆ ಸೋಮವಾರ ಆನಿಗೆ ವನ ಸ್ವಲ್ಪ ಜರು ಮಧ್ಯಾಹ್ನ ಒಟ್ಟ ಪೋಯರು ಮೂಲೆ ಪೋಯಿಂದು ಸೀದಲ್ಲೇ ಪೋಯರು ಗುಡ್ಡು ತಿರ್ತಾವ ಹೋಗೋತೀನಿ ಶಿರಾಡಿ ಘಾಟ್ ತೋಜು ಅಂತ ಆಯ್ತು ಅಡೆಲ್ಲ ತಗೋತೀನಿ ಆತು ತುಂಬ ಒಡೆಗೊಂದು ಅದು ಮೂಲ ಅಡ್ಡ ಕಲ್ಲದ ಬರೋ ಲೊಕೇಶನ್ ಪೊಯ್ ಅಂದ್ರೆ ಪೋಯರು ಬೊಕ್ಕ ಅತ್ತು ಒಂತೆ ದೂರ ಪೋಯ್ ಬೊಕ್ಕ ಕೇಂದ್ರ ಅತ್ತು ಮುಲ್ಪ ಕ್ಯಾಮರಾ ರೆಂಚ ಬತ್ತಂದು ಕ್ಯಾಮ್ರಾ ಕೈಟ್ ಬರೋಲ್ಲ ಆತ ಅಂದ ಅತ್ತು ಅಗ್ಲಂಚ ಮದ್ವೆದ ಕ್ಯಾಮ್ರಾ ಇಜ್ಜಾಣ ಇತ್ತಿತ್ತು ಲೆನ್ಸ್ ಒಂದಿರ 4 ಬಾಕ್ಸ್ ಹೊರ್ಪುಂಡು ಬೋರ್ಡು ಅಂದ ಅವ್ರವ್ರು ಅತ್ತೆ ಅಂಚಂಡ ಪೂಜಾ ಅಂದು ಅದು ಬರೀ ಇಡೇ ಮುಟ್ಟ ತೂಕ ಅಂದ ಇಂಬೇಗ ಆತು ಹೊರ್ತುಕೊಂಡಾಗ ಅದು ಮುಲ್ಪ ಕಾಳಿಂಗ ಸರ್ಪಲ್ ಉಂಡು ಅಂಡರು ಅತ್ತನ ಪೋಯಿಂದು ಸರಿ ನಿಜವಾದ ಇವೆ ಅಣ್ಣ ಮಂಡ್ಯದೆ ಅಣ್ಣ ಬಾ ಅಣ್ಣ ಹೋಗೋಣ ನಂಗೆ ಹಸಿವಾಗ್ತಿದ್ದೆ ಹೋಗೋಣ ಹೇಳ್ದಕ್ಕ ಸರಿ ಇಲ್ಲ ಬಂದವನು
ಪಿರ ಪೋಯಿನ ವನಗ ಬೋಲು ತಾದಿವಲ್ಲ ತತ್ತು ನಾನು ಆರು ಅರೆಗೆ ತಾದಿ ಗೊತ್ತಾಯ್ತು ಹೆಂಗೆ ಅತಿ ತೆಂಜ ಅಲ್ಕೊಂಡು ಪೋಯ್ ಪೋಯ್ ತೂಕ ಪೋಯ್ ಇನ್ನು ಒಕ್ಕ ಒಂಜಿ ತಾದಿ ಬರ್ತೇನೆ ತುಪ್ಪಿದ ಬರ್ತೇನೆ ಹಾಯ್ ಬರ್ತದೆ ತಿಮ್ಮ ಮಾಡೋದು ಅಣ್ಣ ನನ್ನ ಜೀವ ಉಳಿತಣ್ಣ ಅಂತ ಆಯ್ ಬಾಬಾ ವಚ ವೈರನೆ ನಿಜ ಅಲ್ಲ ಯಾಕಂದ್ರೆ ಅಲ್ಲೆಲ್ಲ ಆಗಲ್ಲ ಮಾಡೋಕ್ಕಾಗಲ್ಲ ಅಂತ ತಿಮ್ಮ ಮಂಡ್ಯ ಹಿಂಗೆ ಗೊತ್ತಿತ್ತು ನೈಕೆ ಅನ್ ವೈದ್ಯಂದ ಹುಷಾರಿಲ್ಲ ನಾನು ಮತ್ತು ಅಲ್ತದಕ್ಕ ಆ ಲೊಕೇಶನ್ ಇಂಕಲ್ ಫೈನ್ ಮಾಡ್ತದ ಅಲ್ಪಲ ಪಂಡೇರು ಆನೆಲ್ ಪುರ ಉಂಡು ಪಂಡೇರು ಇಂಕಲ್ ಮಲ್ಲೇಜ್ ಮೂಲು ಎಲ್ಲ 21 ಲೊಕೇಶನ್ ತೂದು ಅನ್ನಿ ಬೈಯಡು ವನಸು ಪೋಪ ರೋಡ್ ಕ್ರಾಸ್ ಒಂದು ಮಲ್ಲ ಆನೆ ಎದುರು ಹೈವೇಡ್ ಕುಡ್ಲ ಒಂದೇಟು ಗುಂಡಿಯದು ಒಂದೇಟು ಕ್ರಾಸ್ ಉಂಡು ಬೊಕ್ಕ ಪಂಡ ಒಂದು ಐಜಿಂದ ಬೊಕ್ಕ ಶೂಟಿಂಗ್ ಆಪಿನಟ್ಟ ಒಂಜಿ ದಿನ ಒಂದು ತೊಂದರೆ ಆಗ್ತಜಿ ಶೂಟಿಂಗ್ ಪ್ಯಾಕ್ ಅಪ್ ಮಾಡ್ತದ 4 ದಿನ ಅನ್ನಾಗ ಅವೇ ಹೊನ್ನ ಪಂಡ ವಿಡಿಯೋ ಕಡಪಡಿಯರು ತುಲೆ ಅವ್ಲಿಗೆ ಕೆರೆಟ್ ಆನೆ ಪೋಂದು ತುದೆ ತಿನ್ನಲ್ಲ ಅಲ್ಪ ಆನೆ ಪೋಂದಿತ್ತಿನ ವಿಡಿಯೋ ಮಾಡ್ತಾ ಕಡಪಡಿಯರು ನಿಕ್ಲೆ ಚಾನ್ಸ್ ನಿಜ ಇಂಚಿನವರ ಆತಂದು ಕೆಲವು ಇನ್ಸಿಡೆಂಟ್. ಈ ಸಿನಿಮಾದ ಮುಖಾಂತರ ನಮ್ಮ ಭೋಜನ ಮಗನೆಲ್ಲ ಕನ್ನಡಕ್ಕೆ ಲಾಂಚ್ ಮಾಡಿರ ಅವು ಆಲೋಚನೆ ದಯ ಬರ್ತಾನೆ ಬಂದ ಈಗ ಯಾರು ಪನ ಅಂತಾರೆ ಭೋಜನ ಇಂಕ ಮಸ್ತ್ ಫ್ರೆಂಡ್ ಅಪ್ಪಾಗ ತಿಂತಾರೆ ಆ್ಯಕ್ಚುಲಿ ಭೋಜನಾಗ ಎಂಕ್ಲು ಪೊರ್ಕಿ ವಿಚಾರ ಒಂಜಿ ಅವಕಾಶ ಕೊರಡೊಂದು ಎಂಕ್ಲು ಟ್ರೈ ಮಾಡ್ತಿತ್ತು ಪೊರ್ಕಿಡ್ ಐಟ ಸಾಧು ಕೋಕಿಲನ ಶರಣ್ಯ ಕ್ಯಾರೆಕ್ಟರ್ ಭೋಜನಗ್ಲ ಅರವಿಂದ್ ಅನ್ನಗ್ಲ ಅಂದು ಈಗ ಪೂರ ಪಾತ್ರ ಇತ್ತು ಅದೇ ಪಾಪಕ್ಲೆಲ್ಲ ಎಪ್ಪಡೋದು ಅಲ್ಪ ಬ್ಯಾಂಗ್ಳೂರು ಪೂರ ಮೀಟ್ ಮಲ್ಪದು ಪೂರ ಓಕೆ ಆದಿತ್ತು ಬಟ್ ಮಲ್ಪ ರಾಯ್ ಅಪ್ಪಗ ಅಂಚ ಸರಿ ಒಂಜಿ ಪಾಪಕ್ಲೆ ಮಲ್ಪ ರಾಯ್ ಜೊತೆ ಅಲ್ತು ನಂಗೆ ಮಸ್ತ್ ಕ್ಲೋಸ್ ಫ್ರೆಂಡ್ ನಂಕು ಸರಿ ಬೊಕ್ಕ ದಗಲ್ ಬಾಜಿ ಡೆಂಕ್ಲು ಒರಿಯೋದರಿ ಅಸಲ್ ಡೆಂಕ್ಲು ವರ್ಕ್ ಮಾಡ್ತಿಕ್ಕ ಅರವಿಂದ್ ಅನ್ನ ಪುರ ಐಟ್ ಎಂಕೋ ಡೈರೆಕ್ಟ್ ಆದಿತ್ತು ವಿಜಯಣ್ಣ ಒಟ್ಟಿಗೆ ಅಂದ್ರೆ ಐಟ್ ಭೋಜನ್ ನಿಜ ಅಂದ್ರೆ ಅರವಿಂದ್ ಅಣ್ಣ ಇರ್ತಾರೆ ಬೊಕ್ಕ ಒಂದೇಟು ದಗಲ್ ಬಾಜಿ ಡೆಂಕ್ಲು ಒಟ್ಟಿಗೆ ಇರ್ತಾನೆ ಅಂಚ ಪಾತನ ಮೊನ್ನೆ ಇಂಚ ಪಂಡೇರದು ನನ್ನ ಮಗಳಿಗೆ ಒಂದು ಒಳ್ಳೆ ಕ್ಯಾರೆಕ್ಟರ್ ಇದ್ದೆ ಹೇಳಿ ಅಂತಂದು ಬಂಡೇರು ಫಸ್ಟ್ ಮಲ್ಲರಿಗೆ ಬಂಡೇರು ಮಲ್ಲರ್ ಬಂಡೆ ಅಲ್ಲೊಂಜಿ 2-3 ಸೀರಿಯಲ್ ಪುರ ಒಂದು ಮಾಡ್ತಾ ಟ್ರೈ ಮಾಡ್ತಾ ಆತ ಹೊತ್ತು ಬಕ್ಕ ಬಂಡೇರು ಇವಳು ಒಳ್ಳೆ ಆ್ಯಕ್ಟಿಂಗ್ ಮಾಡ್ತಾಳೆ ಈಗ ರೂಪೇಶ್ ಅವ್ರದ್ದು ಇದ್ರಲ್ಲಿ ಸರ್ಕಸ್ ಮಲ್ತಿತ್ತು ಕಂಡು ಸರಿ ಓಕೆ ಆಗಿ ಮಾಡೋದು ನಾನು ಮುಂದಕ್ಕೆ ಒಂದು ಮಾಡ್ತೇವೆ ಇಂದಕ್ಕೆ ಆ್ಯಕ್ಚುಲಿ ಅಂಕಲು ಅಂತ ಬೇತೆ ಒಂದಿತ್ತು ಶೀತಲ್ ಶೆಟ್ಟಿ ಇದ್ರ ಅನುಶ್ರೀ ನಂಚ ಮುಂದೆ ಮಲ್ಪಗ ಅಂದಿತ್ತೀನಿ ಬಕ್ಕ ಭೋಜನ ಇಲ್ಲ ಇವ್ರಿಗೂ ಒಂದು ಮಾಡಿದ್ದು ಬಕ್ಕ ತುಯ್ಯ ಪರ್ಫಾರ್ಮೆನ್ಸ್ ಒಂದು ಆಡಿಷನ್ ಒಂದು ಸ್ಕ್ರೀನ್ ಟೆಸ್ಟ್ ಮಾಡ್ತಾ ಎಡ್ಡೆ ಮಲ್ತೇವೆ ಪರ್ಫಾರ್ಮೆನ್ಸ್ ಸರಿ ಓಕೆ ಮಾಡುವ ಸರ್ ಅಂಚ ಒಂದು ಮಲ್ತೀನಿ ನಾನು ಬಟ್ ಒಂಜಿ ಫಸ್ಟ್ ದಿನ ಅಲ್ಪ ಲೊಕೇಶನ್ ಬರ್ತೇವೆ ಬರ್ತದ್ದು ಒಂಜಿ ಡೈಲಾಗ್ನು ಸೂಪರ್ ಅದು ಬಂಡದು ಫಸ್ಟ್ ಟೇಕ್ಡ್ ಓಕೆ ಅಂತ ಖುಷಿ ಅಂಡ್ ಓಕೆ ಪಾಸ್ ಅಂಡ್ ಅಂಚ ಟಿಪ್ಪಾಡು ಮಾಡ್ತೀನಿ ఒక ಓವರಾಲ್ ಸ್ಟಾರ್ ಕಾಸ್ಟ್ ಸೆಲೆಕ್ಷನ್ ಎಂಚಾಂಡ್ ಏರಿಯರ್ ಮತ್ತು ಸಿನಿಮಾ ಡುಲ್ಲೇರು ಎಂಚೊಂಡು ಪಾತ್ರ ಹಾಕ ನಮ್ಮ ಅವೇ ಹೀರೋ ವಿಘ್ನೇಶ್ ಹಾಲ ಸೂಪರ್ ಎಂಕ ದಗಲ್ ಬಾಜಿ ಒಟ್ಟಿಗೆ ಕಾಂಬಿನೇಷನ್ ಮಲ್ತಿದ್ದ ಸಕ್ಸಸ್ ಆದಿತ್ತು ಮುಂದೆ ಆ್ಯಕ್ಚುಲಿ ಅಂತ ಆ್ಯಕ್ಷನ್ ಬಡಿತ ಐಟು ಅಂತ ಇಲ್ಲದ ಒಂಜಿ ಇನ್ನೋಸೆಂಟ್ ಬಾಯ್ ಲೆಕ್ಕ ಮಲ್ಪಾಯ್ತ ಮೂಲ ಎಂಚ ಹಾಕೊಂಡು ಒಂಜಿ ಮಲ್ಪ ಒಂಜಿ ಗೆಟಪ್ ಚೇಂಜ್ ಮಲ್ಪಂದು ಮಲ್ತೀನಿ ಬಟ್ ಎಡ್ಡೆ ಎಂಕ್ಲ ಪಾತ್ರ ದಾದ ಹೊಡಿತು ಐಟ್ ಒಂಜಿ 50% ಜಾಸ್ತಿ ಯಾರು ಕೋರ್ಸ್ತಾರೆ ಮಸ್ತ್ ಎಫರ್ಟ್ ಪಾಡ್ತಾರೆ ಫೈಟ್ ಡಾವಡು ಸೀನ್ಸ್ ಡಾವಡು ಅರೆ ಬಂದು ಒಂಜಿ 4 ಟೇಕ್ ಅಂಡಲ್ಲ ಯಾನ ಇಂಚನ ಬೋಡಿ 4 ಟೇಕ್ ತತ್ತಂತೆ ಅವ್ರು ಇಕ್ಲ ಬೇಜಾರು ಮಲ್ತಂದು ಇಜ್ಜಂಡು ಅಂದ್ರೆ ಅತ್ತೆ ಪ್ರಶಾಂತ್ ಇದಕ್ಕೆ ಓಕೆ ಅನ್ನೋ ಮಲ್ಪ ಇಜ ಎಡ್ಡೆ ಮಲ್ತಂತೆ ಪಾಪ ಕರೆಗೆ ಜೊತೆ ಎಲ್ಲ ಸಂಗೀತ ಆರ್ಲ ಸಪೋರ್ಟ್ ಮಾಡ್ತಂದಿತ್ತು ಯೂಶ್ವಲಿ ಅಂಡ ಬೇತೆಗಳ ಹೊಸ ಆರ್ಟಿಸ್ಟ್ ಹಾಕ್ಲಂತ ಅಲ್ಪೇನು ಮೇರಂಚ ಆಯ್ತು ಮಾಡು ಈಗ ಶಾಕೆ ನೀನು ಇದು ಮಾಡ್ತೀನಿ ನಾವು ಎಡ್ಡೆ ಸಪೋರ್ಟ್ ಕಾರ್ಲ ಎಂಕ್ಲೆಕ್ ಪ್ಲಸ್ ಸಂಗೀತ ಒಟ್ಟು ತಿಕ್ಕಿನಲ್ಲ ಅವಳ ಎಕ್ಸ್ಪೀರಿಯನ್ಸ್ ಅಂದು ಎಂಕ್ಲೆ ಆ್ಯಕ್ಚುಲಿ ಬೇತು ಸುಮಾರು ತೂಯ ಎಂಕ್ಲೆಗ್ ಅವಳ ಪಂದಿತ್ತೆ ಲಾಸ್ಟ್ ಮೀಡಿಯಾದು ಕೊರಗಜ್ಜನ ಒಂದು ಎಟ್ಟೆ ತಿಕ್ಕಿದಿನಿಂದ ಆರ್ಲ ಅಂಚ ಅವಳ ಒಂದಂದು ಅವು ಆರ್ನೆಲ್ಲ ಪಾತ್ರ ಎಡ್ಡೆ ಮಲ್ತಿರಾರು ಎಂಕ್ಲೆಗೆ ಫಾರೆಸ್ಟ್ ಅಂತ ಬೋಲ್ಡ್ ಸೀನ್ಸ್ ಪೂರ ಇತ್ತು ಅವಳ ಮಲ್ಪಡಿತ್ತು ಬೊಕ್ಕ ಬೂರ್ನ ಪತ್ತನವರು ಕೆಲವರು ಇಲ್ಲ ಐ ಕಾಂಟು ಇಂಚ ಪಂತಾರೆ ಕೆಲವರು ದಾಲ ಮಂಡಿಜ್ಜರು ಎಲ್ಲಿ ಬೀಳ್ಬೇಕು ಅಲ್ಲಿ ಬೀಳು ಓಕೆ ಅಂದ ಆ ಲಾಸ್ಟ್ ಕ್ಲೈಮ್ಯಾಕ್ಸ್ ಆ ಪಜೀರ್ದು ಇತ್ತು ಆ ಪಜೀರ್ದ ಮಿತ್ತು ಬೂರ್ ಇತ್ತು ನಮ್ಮ ಬೈತ ಮಿತ್ತು ಬಾಕಿ ದಕ್ಕಲನ್ನು ಮಲ್ತಾರೆ ಪಾಪ ಆರು ಮಲ್ತರು ಮನದಲ್ಲಿ ಶೂಟಿಂಗ್ ಇತ್ತು ಕಿಶೋರ್ ಸರ್ ನಂಜಿ ಶೂಟಿಂಗ್ ಹೋಗಿರ್ತಾನೆ ಅಕ್ಲು ಪನ್ಪಿನ್ಗೆ ಮೇಡಮ್ ನೀವು ಆ ಪಿಕ್ಚರ್ಗೆ ಹೋಗಿ ಬರಬೇಡಿ ಮೇಡಮ್ ಇಲ್ಲಿ ಮಾಡಿ ನೀವು ಅಲ್ಲಿ ಹೋಗಿ ಬಂದಾಗೆಲ್ಲ ಕೈ ಕಾಲೆಲ್ಲ ಗಾಯ ಮಾಡ್ಕೊಂಡು ಬರ್ತೀರ ಅಂದು ಅವಣ್ಣ ಬೈತು ಫುಲ್ಲು ಕೆಂಪು ಅಂದು ಐಕ್ ಅಂಚ ಆತ್ ಸಪೋರ್ಟ್ ಮಲ್ತಂದಿತ್ತು ಬೊಕ್ಕ ಶೋಭರಾಜ್ ಸರ್ ಇತ್ತು ಆರ್ಲಾತೆ ಸಂಗೀತ ಮೇಡಮ್ ವೀಣಾ ಸುಂದರ್ ಎಡ್ಡೆ ಒಂಜಿ ಸೀನಿಯರ್ಸ್ ಅಕ್ಲೇನ್ ಪೂರ ಪಾಡನು ಸಂಗೀತ ಮೇಡಮ್ ಲಂಚನ್ ಆರು ಸುಮಾರು ಪಿಕ್ಚರು ಅಪ್ಪಗುರ್ ಪಿಕ್ಚರ್ ಉಪೇಂದ್ರನ ಪಿಕ್ಚರ್ ಹೀರೋಯಿನ್ ಮಾಡ್ತಿನಾರು ಆಪರೇಷನ್ ಅಂತ ಏತೋ ಡೈರೆಕ್ಟರ್ ನಕ್ಲೆ ಪೂರ ತೂತೇರು ಅಮ್ಮನವ್ರು ಮಾಡ್ತಿನಾರು ಸಂಗೀತ ಆರು ಫಸ್ಟ್ ಡೇ ಸ್ಕ್ರಿಪ್ಟ್ ಏನಾಗ ಡೈಲಾಗ್ ಶೀಟ್ ಕೊರಿ ಅಂಕುಲು ಕೊರ್ನಾಗ ಆರು ಆ್ಯಕ್ಚುಲಿ ಎಂಕ್ಲು ದುಮ್ಮಂಜಿ ಮಲ್ತಿತ್ತ ಸಾಗರ್ ಪಿಕ್ಚರ್ ವರ್ಕ್ ಮಲ್ತಿತ್ತೆ ಪ್ರಜ್ವಲ್ ದೇವರಾಜನ ಅಪ್ಪಗಾರು ಆತಿಜ್ಜ ಅಂದು ಏತು ಕೂಡ ಆತೆ ಪಾತ್ರ ಇತ್ತೇರು ಏನು ಅಂಡ ಈ ಪಿಕ್ಚರ್ ತೂಕ ಎಂಚ ಅಂದು ಡೈರೆಕ್ಟ್ ಶೀಟ್ ಕೊರಿಯೆ ಕೊರ್ನಾಗಾರು ತೂದಾಯ್ಬೇಕು ಶಾರ್ಟ್ ರೆಡಿ ಅಂಡ್ ಕ್ಯಾಮ್ರಾದಲ್ಲಿ ಬರ್ತಾರೆ ಕೇನ್
ಪ್ರಶಾಂತ್ ಯಾರು ಇದು ಸ್ಕ್ರಿಪ್ಟ್ ಎಲ್ಲ ಬರ್ದಿದ್ದು ಯಾರು ಕೇಳಿದ್ರು. ನಮ್ಮ ಮಹೇಶ್ ಅಂತ ರೈಟ್ರು ಅಂತ, ಡೈಲಾಗ್ ಎಲ್ಲ ಅವರೇ ಬರ್ದಿತ್ತು ನೋಡಿ. ಹಿಂಗೆ ಪೋಡಿಗೆ ಅಂತ ಅದಂದು ಅಲ್ಲ ನಾವೆಲ್ಲ ಸೇರಿ ಮಾಡಿದ್ದು. ಯಾಕೆ ಮೇಡಮ್ ಸೂಪರ್ ಆಗಿ ಬರ್ದಿದ್ದಾರೆ ಪ್ರಶಾಂತ್ ಅಂದರು. ಹಿಂಗೆ ಅವರನ್ನು ನಾನು ಇಲ್ಲ ಎಷ್ಟು ಚೆನ್ನಾಗಿ ಬರ್ದಿದ್ದಾರೆ ಅಮ್ಮ ಮಗನ ಹೆಂಗೆ ಲಂಚ ಬೋಡಿಗೆ ಇತ್ತು ಪಕ್ಕ ಇಲ್ಲ ಎಷ್ಟು ಚೆನ್ನಾಗಿ ಬರ್ದಿದ್ದಾರೆ. ಅಮ್ಮ ಮಗನೊಂದು ಆ ಬಾಂಧವ್ಯನ ಎಷ್ಟು ಚೆನ್ನಾಗಿ ತೋರಿಸಿದ್ದಾರೆ. ಬೈಯೋ ಥರನೂ ಇರಬೇಕು, ಮುದ್ದು ಮಾಡೋ ಥರನೂ ಇರಬೇಕು. ಸೂಪರ್ ಆಗಿದೆ, ನಂಗೆ ತುಂಬ ಇಷ್ಟ ಆಯ್ತು. ಮೂಜಿ ದಿನ ಫಸ್ಟ್ ಶೆಡ್ಯೂಲ್ ಬರ್ತಾರೆ, ಮೂಜಿ ದಿನ ಎತ್ತು ಖುಷಿ ಇಟ್ಟು ಮಾಡ್ತಾರಣ್ಣ. ಹಿಂಗೆ ಅಪ್ಪಗ ನಂಗೆ ಕೊಂಚಿ ಖುಷಿ ಅನ್ನೊಂಜಿ ಸಾರ್ಥಕ ಅನ್ನೊಂಜಿ ಪಾಡ್ನೆಕ್ಳು ಒಂಜಿ ಶೋಭರಾಜ್ ಸರ್ಲಾತೆ ವೀಣಾ ಸುಂದರ್ಲಾತೆ ಮಾತೆಲ್ಲ ಹ್ಯಾಪಿ ಇರ್ತಾರೆ. ಬೊಕ್ಕ ವಿಲನ್ ಕ್ಯಾರೆಕ್ಟರ್ ಯುವ ಅಂದು ಆರು ಮಂಡ್ಯ ಬೆಳೂರು ಆರು ಮಲ್ದೇರು ಒಂಜಿ ಪಿಕ್ಚರ್. ಬಟ್ ಒಂದು ವಿಲನ್ ಅದೊಂದು ಫಸ್ಟ್ ಆರು ಪಂಡೆ ಫಸ್ಟ್ ಕತೆಗೆ ನಗನೇ ಇಷ್ಟ ಅನ್ನೋರು ಏ ಮಾಡಿಸೋದು ಬೇರೆ ಟೈಪಲ್ಲಿ ಮಾಡೋಣ ಅಂತ ಆರ್ಲ. ಬೊಕ್ಕ ಪ್ರವೀಣ್ ಜೈನ್ ಇತ್ತಾರೆ ಆರು. ಬೊಕ್ಕ ಸ್ವಪ್ನ ಶೆಟ್ಟಿಗಾರಂದು ಊರ್ದಾರೆ ಅಲ್ಲಿ ಪಾಪ ಒಂಜಿ 3-4 ಪಿಕ್ಚರ್ ಹೀರೋಯಿನ್ ಮಲ್ತೊಂದುಲ್ಲು ಅಲ್ಲಿ ವಿಲನ್ ಫಸ್ಟ್ಗೆ ವಿಲನ್ ಅಂದ ಓಕೆ ಮಲ್ಪಗ ಅಂದ. ಬಟ್ ಅಲ್ಲಿಗೆ ಲಾಸ್ಟ್ ಮುಟ್ಟಲ್ಲ ಅಲ್ಲಿಗೆ ಆ ಕ್ಯಾರೆಕ್ಟರ್ ಆಗ್ತದೆ ಸ್ಯಾಟಿಸ್ಫ್ಯಾಕ್ಷನ್ ಜನ. ಲಾಸ್ಟ್ ಒಂದು ಫೈಟ್ ಸೀನ್ ಕೊರಿಯ ಹೀರೋಯಿನ್ ಒಟ್ಟಿಗೆ ಆ ಫೈಟು ತುಯ್ಬೇಕು ಅವ್ರು ಫುಲ್ಲು ಖುಷಿ ಆಯ್ರು. ಇಜ್ಜಂಕ್ ಈ ವರ್ಷ ಕಾತೊಂದಿತ್ತು ನಂಗೆ ಕ್ಯಾರೆಕ್ಟರ್ ತಿಕ್ಕಂದ ಮಸ್ತ್ ಖುಷಿ ಅನ್ನೋದು. ಬೊಕ್ಕ ಕಾಮಿಡಿ ಕಿಲಾಡಿ ದೀಪಿಕಾ ಅಂದಿತ್ತಲ್ಲ ಆರ್ಲಾತೆ ಒಂಜಿ ಪುನಃ 4 ಸೀನ್ ಅಂಡಲ್ಲ ಎಡ್ಡೆ ಒಂಜಿ ಎಂಟರ್ಟೈನ್ ಕೊಡ್ತಾರೆ ಅವ್ರು. ಮೈನ್ ಪಾತ್ರ ನಮ್ಮ ವಿಲನ್ ನಾನು ವಿಲನ್ ಎಲ್ಲ ಬಂದಿತ್ತು ಬಿಫೋರ್ ರಿಲೀಸ್ ಸರ್ಪ್ರೈಸ್ ತಿಮ್ಮಪ್ಪಣ್ಣೆ ಆರು ಹೆಗ್ಲೆ ಬಿಗಿನಿಂಗ್ ಇರ್ತಲ್ಲ ಆರು ಈಗ ಇಂದ ಈ ಪ್ರೊಡ್ಯೂಸರ್ ತಿಕ್ಕಲ್ಲ ಆರೇ ಕಾರಣ ಉದಯ್ ಸರ್ ಇತ್ತದ ಪ್ರೊಡ್ಯೂಸರ್ ಅಮ್ಮಣ್ಣಯ್ಯ ಸರ್ ಅಂಡ್ ಆರ್ಲೆ ತಂಪೋದು ಪಾಪ 2-3 ಸರಿ ಮೀಟ್ ಮಲ್ಪದು ಪುರ ಮಲ್ತಾರೆ. ಆರ್ನೊಟ್ಟಿಗೆ ರಾಘವೇಂದ್ರ ಕಾರ್ ಅಂತಂದು ಆರ್ಲ ಆರ್ಟಿಸ್ಟ್ ಒಂದಿಟ್ಟು ನಾಟಕ ಆರ್ಟಿಸ್ಟ್ ಆರ್ಲ ತಿಮ್ಮಪ್ಪಣ್ಣೆಲ್ಲ ಸೇರಿದು ಅಡೆಲ್ಲ ತಂಪೋದು ಒಂಜಿ ಪ್ರೊಡ್ಯೂಸರ್ ಕೊಪ್ಪದು ಇನ್ನಿಮಿಟ್ಟಲ್ಲಿ ಪಿಕ್ಚರ್ ರಿಲೀಸ್ ಆದ್ರೆ ಅಕ್ಲೆ ಕಾರಣ ಅಂದು ಪನ್ನೋಲಿ ಆ ಪಾತ್ರ ಅವಲಂಚನೆ ತಿಮ್ಮಪ್ಪಣ್ಣನ ಪರ್ಫಾರ್ಮೆನ್ಸ್ ಎಡ್ಡಾಯ್ತು ಆರು ಕೆಲವರು ಕನ್ನಡ ಇಜ್ಜಿ ಎಂಕ್ಲೊಂಜಿ ಬೇತೆ ಟೈಪ್ ಕೊರಡೊಂದು ಇತ್ತೀನಿ ಒಂಜಿ ಮಲ್ತು ಬಟ್ ಕ್ಯಾರೆಕ್ಟರ್ ಅಂತ ಕಮ್ಮಿ ಅನ್ನೊಂದು ಎಂಕ್ ಬೊಕ್ಕ ಫೀಲ್ ಆಯ್ತು ನಾನು ಒಂಚೂರು ಡೆವಲಪ್ ಮಲ್ತಲ್ಲಿ ಇತ್ತು ನಂದು. ಬಟ್ ಆ ಕತೆಗೆ ತೋಡ ಆತ ಎಂಕ್ ಕೊಡ್ತ ಅಂದು ಕ್ಲೈಮ್ಯಾಕ್ಸ್ ಲಾಸ್ಟ್ ಒಂದು ಬಟ್ ಎಡ್ಡೆ ಮಲ್ತದೆ ಏರೆಗ್ಲು ಗೊತ್ತೇ ಆರು ಹೀರೋಯಿನ್ ಸಂಗೀತ ಆರ್ನ ಹಸ್ಬೆಂಡ್ ಬರ್ತದ್ದು ಆರ್ಟಿಸ್ಟ್ ಅಲ್ಲ ತಾಂಡವ್ ಪಂಡದ್ದು ಒಂದೆಟ್ಟು ಸೀರಿಯಲ್ ಮಲ್ತೊಂದು ಭಾಗ್ಯಲಕ್ಷ್ಮಿ ಆರಿಗೆ ಟೆಕ್ನಿಕಲ್ ಶೋ ತೊಚ್ಪಾನ ಕೊಂಡರು ಅವ್ರು ಯಾರು ನನಗೆ ಭಯ ಆಗೋಯ್ತು. ಅವರು ನನಗೆ ಶಾಕ್ ಆಗೋಯ್ತು ಆ ಟ್ವಿಸ್ಟ್ ಸೂಪರ್ ಆಗಿದೆ ಅಂದ್ಕೊಂಡ್ಯಾರ ಯಾರು ಬರಲ್ಲ ಫೋನ್ ಮಾಡ್ತು ಒಂದೇರಿಗೆ ಇಲ್ಲ ನಿಮ್ದಂತೂ ನಂಗೆ ತುಂಬ ಇಷ್ಟ ಆಯಿತು ಸರ್ ಕ್ಯಾರೆಕ್ಟರ್ ಕ್ಲೈಮ್ಯಾಕ್ಸಲ್ಲಿ ಗೊತ್ತೇ ಆಗಲಿಲ್ಲ ಅದು ಅಂತ. ಅಂಡ್ ಆರ್ಲಾಚೆ ದುಂಬುದು ಅಂಕಲ್ ತಗಲ್ಬಾಜಿಲ್ಲ ಒಟ್ಟು ಇತ್ತು ಅಂಕಲ್ ಒಂದು ಫ್ರೆಂಡ್ ಆರು ನಮ್ಮ ಪ್ರತಿಭೆಲ್ಲ ನಂಚು ನಮ್ಮ ಕನ್ನಡ ಇತ್ತು ಮಾತೆಲ್ಲ ಕನ್ನಡದಕ್ಲೆ ಹಾಕ್ಲಿ ಅವಕಾಶ ಕೊರೊಂದಿತ್ತು ನಮ್ಮ ಊಡು ಎತ್ತೋ ಪ್ರತಿಭೆಲ್ಲ ಹಾಕ್ಲಿ ಒಂಜಿ ನಮ್ಮ ಒಂಜಿ ತೋಚ್ಪಾಗೊಂಡು ಒಂಜಿ ಪ್ರಯತ್ನ ಮಾಡ್ತೀನಿ ಅಂಕಲ್. ಇತ್ತ ನಿರ್ದೇಶಕರ ಒಂಜಿ ವೀಕ್ಷಕ ಡೈರೆಕ್ಟರ್ ಅದಕ್ಕೆ ಏನು ಕ್ಲಾಂತ ಪಿಕ್ಚರ್ ಎಂಕುಲ್ ದಯದು ನೆಟ್ಟು ಮಾತಲ್ಲುಂಡು ಒಂಜಿ ಅಪ್ಪ ಮಗಲ್ ಒಂಜಿ ಫ್ಯಾಮಿಲಿದೊಂಜಿ ಸೆಂಟಿಮೆಂಟ್ಲು ಉಂಡು ನೆಟ್ಟು ಬೊಕ್ಕ ಒಂಜಿ ಯೂತ್ಗೆ ಒಂಜಿ ಮೆಸೇಜ್ಲು ಉಂಡು ನಾವನ್ನ ನಿಕುಲು ಗೊತ್ತಿಜ್ಜಂದಿನ ಜಾಗಗ್ ಎಂಜಾಯ್ಮೆಂಟ್ ಮಲ್ಪರ ಪೋರ್ಚಿ ಐಟ್ ದಾದ ಮಾತ ಅನಾಹುತ ಆಪುಂಡು ಬೊಕ್ಕ ಅಪ್ಪ ಅಮ್ಮನಕ್ಲು ಒಂಜಿ ಜೋಕ್ಲ ಮಿತ್ತು ಏತು ಮೋಕೆ ದೀದಿಪ್ಪರು ಒಂಜಿ ಏತು ಒಂಜಿ ಆಸೆ ಕನಸು ದೀದಿಪ್ಪರಕ್ಲು ಐತ ಮಿತ್ತು ನಿಕ್ಲ ಭಾವನೆದ ಮಿತ್ತು ಗೊಬ್ಬೊರ್ಚಿ ಒಂಜಿ ಮೆಸೇಜ್ಲು ಉಂಡು. ಬೊಕ್ಕ ಒಂಜಿ ಮುಖ್ಯವಾದ ಕೊರಗಜ್ಜನ ಒಂಜಿ ಪವಾಡ ಅವು ಮಾತಾಡಲಿ ನಮ್ಮ ತುಳುನಾಡು ಮಾತಾಡಲು ಗೊತ್ತುಂಡು ಪ್ರತಿ ಇಲ್ಲದಕ್ಲೆ ಅಜ್ಜನ ಪವಾಡ ದಾದಂದು ಗೊತ್ತುಂಡು ಅವೇನೊಂಜಿ ಸ್ಕ್ರೀನ್ ಒಂಜಿ ಎಲ್ಲಿ ಇಟ್ಟು ತೊಜ್ಪಾಗ ಪಂಡ ಅವು ನಿಕ್ಲೆ ಕ್ಲೈಮ್ಯಾಕ್ಸ್ ಬಿಟ್ಟಲ್ಲ ಗೊತ್ತಾಪುಜಿ ಅಟ್ ಒಂಜಿ ಮೇನ್ ಪಾಯಿಂಟ್ ಉಂಡು ಕ್ಲೈಮ್ಯಾಕ್ಸ್ ಇಡೇ ನಿಕ್ಲೆ ಗೊತ್ತಾಪ ಕೆಲವರ ಇಟ್ಟು ಲಾಸ್ಟ್ ಅನ್ನಕೊಂತೆ ಹಣ್ಣು ಮುಗಿನೊಂದು ಲೆಕ್ಕದ ಪೋಯರ್ ಅನ್ನಕನ ಅಲ್ಪ ಒಂಜಿ ಟ್ವಿಸ್ಟ್ ಇದ್ದಿಪ್ಪ ಅಂಕಲು ಅವು ಒಂಜಿ ಜನಕ್ಲೆಗ್ ಗೊತ್ತಾವಡು ಮಾಡ್ತೇನೆ. ಓವರ್ ಆಲ್ ಪನ್ಪುನ ಕ್ಲಾಂತ ಸಿನಿಮಾದ ಮೇನ್ ಬೆಲ್ ನಿಲುಪೆ ನಮ್ಮ ಸ್ವಾಮಿ ಕೊರಗಜ್ಜ ಆಶೀರ್ವಾದ ಖಂಡಿತ ಖಂಡಿತ ಆತಂಡ ಶೂಟಿಂಗ್ ಆನಗಾರನ್ ಎನ್ನದ ಅದನ್ನ ಆತನ ದಯಪಂಡ ಅಂಚಿನ ಜಾಗೆ ಕಾಡು ಪನ್ಪುನ ಅಂಚಿನ ದಾಲ ಆತನ ಪವಾಡಲ್ಲ ಅಂಚಿನ ಇಜ್ಜಿ ಕಾಡು ಪ್ರಾಜೆಕ್ಟ್ ಆತನ ಪಣ್ಲೆಕ್ಕ ಒಂಜಿ ಪ್ರೊಡ್ಯೂಸರ್ ತಿಕ್ಕರ್ಲ ಆರೆ ಕಾರಣ ಇಂಕೊಂಡು ಆಜಿ ತಿಂಗಳು ಪ್ರೊಡ್ಯೂಸರ್ ಇಜ್ಜಂದು ಎಂಕ್ಲು ಉಂತಾದಿತ್ತ ಆತ ಹೊತ್ತಿಗೂ ಅಜ್ಜಡಕ್ಕೆ ಅಜ್ಜ ಎಂಜಿ ಕಾತ ಇಂಚಂದ ಪ್ರಾಜೆಕ್ಟ್ ಅನ್ನು ಪಣ್ಣಾಗ ತಿಮ್ಮಪ್ಪಣ್ಣೆ ಪಣ್ಣಿ ಇಂಚ ಪುತ್ತೂರ್ದಾರ ಒಂಜನ ಉದಯ್ ಸರ್ ಅಂದು ಪೊಲ್ಲೆ ತೊಪ್ಪೆ ಅಂದು ಅಜ್ಜನ ದಯಟ್ಟು ತಿಕ್ಕಿತು ಆಯ್ನು ಅವು ಬೊಕ್ಕ ಸಂಗೀತ ಭಟ್ ತಿಕ್ಕಿದನಲ್ಲ ಅವಲಂಚನೆ ಎಂಕ್ಲೆಗ್ ಶೂಟಿಂಗ್ ಫಸ್ಟ್ ಓಕೆ ಮಾಡ್ತಿದ್ದಾರೆ ಕತೆ ಬರೋಕೆಂದು ಓಕೆ ಆದಿತ್ತು ಬೊಕ್ಕ ಅವ್ರಿಗೆ ಟೈಫಾಯ್ಡ್ ಬರ್ತದೆ ಅಡ್ಮಿಟ್ ಆಯ್ರು ಅಲ್ಲಂಜಿ 21 ಶೂಟಿಂಗ್ ಮುಹೂರ್ತ 15 ಫೋನ್ ಮಾಡ್ತದೆ ಇಲ್ಲ ನಂಗೆ ಆಗಲ್ಲ 3 ತಿಂಗಳು ರೆಸ್ಟ್ ಬೇಕು ಹೇಳಿದ್ದಾರೆ ಎಂಕ್ಲೆ ಶಾಕ್ ನಾನು ಒಂಜುವರೆ ನೆಂಚದು ಮಾತ್ರ ಅಡ್ವಾನ್ಸ್ ಪೂರ ಆತುಂಡು ಶೋಭರಾಜ್ ಸರ್ಗೆ ವೀಣಾ ಸುಂದರ್ ಪೂರ ಕಮಿಟ್ ಆದ್ರು ಇಲ್ಲೂ ಪೂರ ಅಡ್ವಾನ್ಸ್ ಆದೈತು ನಾವು ಬೊಕ್ಕ ಎಂಕ್ಲೆ ಹೊರ ಮುಹೂರ್ತಂದ ಆಯ್ಬೇಕು ಬೊಕ್ಕ ಚೇಂಜ್ ಮಲ್ಪುನ ಬರ್ಚಿಂದಿತ್ತು ಸರಿ ಆತ ತೂತು ನಾಡಿಯೋ ಒಂಜಿ 15 ಜನ ತಿಕ್ಕಿರು ಪಾತೀರ ಅನ್ನು ಲಾಸ್ಟ್ ಹೊರ್ತಿ ಓಕೆ ಅನ್ನು ಹೀರೋಯಿನ್
ಆಯ್ತಲ್ಲ ಮಾಡ್ತೀನಿ ಓಕೆ ಕತೆ ಬರೋಕೆ ಓಕೆ ಅಂದ ಅವು ಪಂಡೆ ಒಂದು ಎರಡು ಕಡೆ ರೊಮ್ಯಾನ್ಸ್ ಎಲ್ಲ ಇದೆ ಅಂದ ಓಕೆ ಸರ್ ಪರವಾಗಿಲ್ಲ ಅಂತ ಕಾಸ್ಟ್ಯೂಮ್ ತುಂಬ ಏನಿದಿಲ್ಲ ರೆಫರೆನ್ಸ್ ಎಲ್ಲ ಕಡಪಡಿ ಈ ಥರ ಕಾಸ್ಟ್ಯೂಮ್ ಇರುತ್ತೆ ಪೂರ ಓಕೆ ಬಂಡೆ ಓಕೆ ಬಂಡಕ್ಕೆ ಮೂರ್ತ ದಿವಸ ಶೂಟಿಂಗ್ ಇದೆ ಅವತ್ತು ಸಂಜೆ ಬರ್ತೀನಿ ನಾನು ಅದ್ರ ನೆಕ್ಸ್ಟ್ ಡೇ ನಮ್ಮದು ಶೂಟಿಂಗ್ ಅಲ್ಲ ಅಂದ್ರೆ ಆಯ್ತು ಮುಹೂರ್ತ ಅದು ಮನೆ ಬೈಯದು ಶೂಟಿಂಗ್ ಮುಹೂರ್ತದಾನಿ ಆ ಹೀರೋಯಿನ್ ಪೋಷ ಮಲ್ತಿದ್ದೆ ಕೈತ ಮನದಾನಿ ಇರ್ತೀನಿ ಶೋಭ್ರಾ ಸರ್ನ ಬಯ್ಯ ಬತ್ತದು 6 ಲಕ್ಕ ಬತ್ತಿತ್ತು 2 ಜನ ಮತ್ತದು ಪೂರಕ್ಕೆ ಲಾಸ್ಟಿಗೂ ಇಲ್ಲ ಈ ಥರ ಕಾಸ್ಟ್ಯೂಮ್ ಎಲ್ಲ ಹಾಕೋದಿಲ್ಲ ನಾನು ಬರೀ ಇಷ್ಟ ಇರ್ತದೆ ಅಂತೇಳಿ ಹಾಕಲು ಆಯ್ತು ಒಂದು 2 ಕಡೆ ರೊಮ್ಯಾನ್ಸು ಅದೆಲ್ಲ ಬೇಡ ಯಾಕಂದರೆ ಅವಳು ಈಗ ಒಂದು 2-3 ಸಿನಿಮಾ ಒಳ್ಳೆ ಕ್ಯಾರೆಕ್ಟರ್ ಮಾಡ್ತಿದ್ದಾರೆ ಬೇಡ ಒಂದು ಹೆಂಗೆ ಶಾಕ್ ಉಂಟು ದಾದಾಲ್ಪುನೊಂದು ಪೂರ ಹಣ್ಣು ಹೊರಂಬರ 10 ಗಂಟೆ ಉಂಟ ಅಂದು ನನ್ನ ದಾದಾಲ್ಪುನೊಂದು ಅಕ್ಕ ಲಾಸ್ಟಿಗೆ ಆಫೀಸ್ಗಳ್ದು ಅಜ್ಜ ಇದೇ ಕಾಪಾಡು ಒಂದು ಬಂದದ್ದು ಲಾಸ್ಟ್ ಒಂಜಿ ಟ್ರೈ ಮಲ್ಪೆ ಅಜ್ಜನಂತ ಬಂದರೆ ಕಾಲ್ ಮಾಡ್ತೀನಿ ಸಂಗೀತ ಒಟ್ಟು ಬಂದಿದೆ ಇಲ್ಲ ಈಗ ಸ್ವಲ್ಪ ಪರವಾಗಿಲ್ಲ ಜ್ವರ ಎಲ್ಲ ಕಮ್ಮಿ ಆಗಿದೆ ಮನೆಗೆ ಬಂದಿದ್ದೀನಿ ಯಾವಣ್ಣ ಇಲ್ಲ ಮೇಡಮ್ ಒಂದು 3 ದಿನ ಶೂಟಿಂಗ್ ಅಷ್ಟೇ ಆಮೇಲೆ ಒಂದು 15 ದಿನ ನಾನು ಬ್ರೇಕ್ ಕೊಡ್ತೀನಿ ಮತ್ತು ಫಾರೆಸ್ಟ್ ಫುಲ್ಲು ಇಲ್ಲಿ ಸಿಟಿದೆಲ್ಲ ಮುಗಿಸ್ತೀನಿ ನಾನು ಹೌದಾ ನನಗೆಲ್ಲ ಪಾಪ ಶೋಭ್ರಾ ಸರ್ ಅವ್ರಿಗೆಲ್ಲ ಇಲ್ಲ ನಾನು ಅದು ಅವ್ರಿಗೆ ಮಾತಾಡ್ತೀನಿ ಹೇಳ್ತೀನಿ ಓಕೆ ಹಂಗಿದ್ದು ಓಕೆ ಪರವಾಗಿಲ್ಲ ಆಯಿತು ಬೆಳಿಗ್ಗೆ ಎಷ್ಟು ಗಂಟೆ ಬರಲಿ ಅಂತ ಒಂದು 9 ಗಂಟೆ ಬಂದ್ಬಿಟ್ಟೆ ಸರಿ ಒಂದು 9:30-10 ಗಂಟೆ ಬರ್ತೀನಿ ಅಂತಾರೆ ಓಕೆ ಸರಿ ಅಷ್ಟೊತ್ತು ನಾನು ಹೀರೋಯಿನ್ ಕೂಡ ನಿಜ ಒಂದು ಆರೋಗ್ಯ ಶಾಕ್ ಉಂಡು ನಂದು ಅದು ನನ್ನ ಹಣೆಯಲ್ಲಿ ಬರ್ದಿತ್ತೇನೋ ಗೊತ್ತಿಲ್ಲ ಯಾನೆಂಚೇನಿದ್ದೀನಿ ಕತೆ ಹೊಲಂಡು ಆರೋಗ್ಯ ಇಷ್ಟ ಆಗ್ತದೆ ಜೈಕೋಲನ್ನ ಒಂದು ಮಲ್ಪಾರ ಅಂದು ನಾನು ಅವ್ರ ಇನ್ನಿಟ್ಟೆ ಬಟ್ ಅವ್ರು ಫೋಟೋ ವೀಡಿಯೋ ಪೂರ ಕಡಪುಡಿ ಹಾಸ್ಪಿಟ್ಲ್ ಇಡಿತೀನಿ ಓಕೆ ಸರಿ ನಾನು ಬಟ್ ಅಡ್ವಾನ್ಸ್ ಎಲ್ಲ ಕೊಡ್ತಿದ್ವಿ ಅಡ್ವಾನ್ಸ್ ಕೊರಂದೆ ಕಾಸ್ಟ್ಯೂಮ್ಸ್ ಎಲ್ಲ ಒಂದು ಮಲ್ಪ ಅಂದೆ ಬರ್ತದ್ದು ಶೂಟಿಂಗ್ ಮಾಡ್ತು ಬೇರೆ ಶೂಟಿಂಗ್ ಮುಗೀತದ 50,000 ಅಡ್ವಾನ್ಸ್ ಕೊರ್ನಿ ಇಂಚ ಅವರ ಕೊರಗ ಜನ ಶಕ್ತಿ ಎಂಕ್ಲೆ ಮಸ್ತ್ ಆಗ್ಬೇಕು ಶೂಟಿಂಗ್ ಆ ಕಾರ್ಡ್ ಮಲ್ಪ ಮಲ್ಲ ವಿಷಯ ನತ್ತು ಆ ಹುಚ್ಚು 10 ಜನ 40 ಜನ ಶೂಟಿಂಗ್ ಗೊತ್ತು ಒರಿ ಒಂಜಿ ಕಡೆ ಪೋಪೇರು ಮೂಲೆ ಪೂರ ಶೂಟಿಂಗ್ ಬ್ರೇಕ್ ಅವರ ಎಂಕ್ಲೆ ಪೋಡಿಗೆ ಒಲಾಂಡದ ಹುಚ್ಚುಲೂರು ಮಲವಲ್ಲ ಸರ್ಪಲ್ ಊರು ತಾಳಿಗ ಸರ್ಪರು ಈಗ ಆಂಡಲ್ಲ ಒಂಜಿ ಧೈರ್ಯ ಡೆಂಕ್ಲು ಒಂದು ಮಲ್ತೊಂದಿತ್ತ ಅರ್ಜನದ ಇಟ್ಟು ದಾಲ್ ಒಂಜಿ ತೊಂದರೆ ಆಯ್ತು ನಿಜ ಖಂಡಿತ ಅಂದ ಎಸ್ ನಮ್ಮತ್ತೆ ಫೆಬ್ರವರಿ 2ನೇ ತಾರೀಕಿಗೆ ತುಳುನಾಡು ರಿಲೀಸ್ ಮಂತಂದುಲ್ಲಾರು ಓಲ್ ಮಾತ ರಿಲೀಸ್ ಆವೊಂದುಂಡು ಬೊಕ್ಕ ನಮ್ಮ ತುಳುವೇರಿಗೆ ಒಂಜಿ ನಿರ್ದೇಶಕ ಅದು ಈರ್ ನಮ್ಮ ತುಳುತ ಮಗೆ ಅದು ಒಂಜಿ ರಿಕ್ವೆಸ್ಟ್ ಮನ್ಪೊಂಡದ ಎಲ್ಲಂಜಿ ಫೆಬ್ರವರಿ 2ಕ್ಕೆ ರಿಲೀಸ್ ಆವೊಂದುಂಡು ಇತ್ತ ಕುಡ್ಲ ಡೆಂಕ್ಲು ಪ್ಲಾನ್ ಮಾಡ್ತದ ಮೇನ್ ಥಿಯೇಟರ್ಸ್ ಇತ್ತು ಎಂಕ್ಲೆ ಎಲ್ಲೇ ಗೊತ್ತಪ್ಪಂಡು ಎಲ್ಲೇ ಅನೌನ್ಸ್ ಮಲ್ಪ ಉಡುಪಿಡು ಸುರತ್ಕಲ್ಲು ಪೂರ ಮಲ್ಪಡು ಪ್ಲಾನಿಂಗ್ ಉಂಡು ಎಂಕ್ಲು ಆ್ಯಕ್ಚುಲಿ ಮುರಣಿ ರಿಲೀಸ್ ಆಂಡ ಎಂಕ್ಲೆಗ್ ಮುಲ್ಪ ಅಂತೆ ಥಿಯೇಟರ್ ಸೆಟಪ್ ಸರಿ ತಿಕ್ಕಿಜಿ ಬೊಕ್ಕ ಅಂತೆ ಪ್ರಮೋಷನ್ ಎಂಕ್ಲು ಮಲ್ತಿತ್ತಿಜಿ ಎಂಕ್ಲು ಅಂತೆ ಬ್ಯಾಂಗ್ಳೂರ್ ಅಂಚಿದೆ ಕಾನ್ಸಂಟ್ರೇಷನ್ ಮಲ್ತಿತ್ತ ಐಕಿತ್ತೆ ಈ ವಾರ ನಮ್ಮ ಕುಡ್ಲಾಡ್ ಅಂತೆ ಪ್ರಮೋಷನ್ ಮಲ್ತಿದ್ದು ಮುಲ್ಪ ಅಂತೆ ಫೋಕಸ್ ಮಲ್ತು ರಿಲೀಸ್ ಮಲ್ಪಗಂತ ಪ್ಲಾನ್ ಮಾಡ್ತೀನಿ ಥಿಯೇಟರ್ ಲಿಸ್ಟ್ ಪೂರ ಎಲ್ಲೇ ಬರ್ಪುಂಡು ಎಲ್ಲೇ ಪ್ರೆಸ್ ಮೀಟ್ಲು ಉಂಡೆ ಎಲ್ಲ ಎಂಕ್ಲು ಅನೌನ್ಸ್ ಮಲ್ಪ ದಾದೊಂಡ ಎಂಕ್ಲೇನು ದಗಲ್ ಬಾಜಿಲು ಎಂಕ್ಲು ಪಿಕ್ಚರ್ ಮಲ್ತಿತ್ತ ಅವೇನೊಂಜಿಕ್ಲು ಮಲ್ಲ ಮಟ್ಟದ ಗೆಂದಾದು ಕೊಡ್ತಾರೆ ಎಂಕ್ಲೆಗ್ ತಂಡ ಮುಲ್ತ ಜನಕ್ಲೆ ಕಾಮಿಡಿ ಎಂಟರ್ಟೈನ್ಮೆಂಟ್ ದಾದೋಡ ಇಟ್ಟು ಪೂರೆ ಅನ್ಕೊರ್ದಿತ್ತೆ ಅನ್ನೈಟ್ ಅವನ್ ಮಲ್ಲ ಮಟ್ಟಿಗೆ ಗೆಂದಾದರು ಅಂಚೆನೆತ್ತಿ ಇಂದುಲ್ಲ ಕ್ಲಾಂತ ಎಂಕ್ಲು ಮಲ್ತದ ನೆಟ್ ದಾದೊಂಡ ಕಾಮಿಡಿಲು ಉಂಡು ಐತೊಟ್ಟಿಗೂ ಒಂಜಿ ಎಮೋಷನ್ಸ್ ಉಂಡು ಬೊಕ್ಕ ಕೆಲವು ರಿಲೇಷನ್ಶಿಪ್ ದ ವ್ಯಾಲ್ಯೂಸ್ ದಾದೊಂದು ತೋಚ್ಪಾದ ಯೂತ್ಗೊಂಡೆ ಎಡ್ಡೆ ಮೆಸೇಜ್ ಉಂಡು ಬೊಕ್ಕ ಒಂಜಿ ಸೆಕೆಂಡ್ ಹಾಫ್ ನಿಕ್ಲು ಒಂಜಿ ಕಾರ್ಡ್ ಒಂಜಿ ಬೇತೆನೆ ಲೋಕಗುಲೆ ತೊಂಗೋಪುಂಡು ಪಿಕ್ಚರ್ ಅಂಚ ಕ್ಲೈಮ್ಯಾಕ್ಸ್ ಮೇಯ್ನ್ ಅಜ್ಜನ ಒಂಜಿ ಪವಾಡ್ ದಾದಂಡ ಕ್ಲೈಮ್ಯಾಕ್ಸ್ ಡೇ ಅನ್ನು ತೋಚ್ಪಾದ ತೂಲೆ ನಿಕ್ಲೆ ಖಂಡಿತ ನಿಕ್ಲೆ ಇಷ್ಟ ಆಗ್ಪುಂಡು ಹೊರ ಬರ್ತದೆ ಥಿಯೇಟರ್ ಬರ್ತದೆ ತೂಲೆ ಪಿಕ್ಚರ್ ಎಡ್ಡೆ ಮಾಡ್ತೇವೆ ಮಲ್ಲೆಜ್ಜಿ ಅದು ಬ್ಯಾಂಗ್ಳೂರ್ ರಿಲೀಸ್ ಅದು ಮಾತೆಲ್ಲ ಉಂಟು ಸೂಪರ್ ಪಿಕ್ಚರ್ ರಿವ್ಯೂಸ್ ಪೂರ ಉಂಟು ಗೂಗಲ್ಡು ಪಾರ್ದಲ್ಲಿ ತೂರು ಸೂಪರ್ ಮಾತಾಡಲಿ ಎಡ್ಡೆ ರೆಸ್ಪಾನ್ಸ್ ಉಂಟು ಬಂಡ ಜನಕ್ಲೆ ರೀಚ್ ಆಗ್ತದೆ ಇಂದು ಬಂಟೇರು ಅಂಚೆ ಇತ್ತೆ ರೀಚ್ ಮಲ್ಪರೆ ಪ್ರಯತ್ನ ಮಲ್ತಂದಿಲ್ಲ ಎಂಕ್ಲು ನೀವು ಹೊರ ಬಲೆ ಥಿಯೇಟ್ರ್ ಬಲೆ ಪಿಕ್ಚರ್ ತೂಲೆ ಖಂಡಿತ ನಿಕ್ಲಿಗೆ ಇಷ್ಟ ಆಗ್ಪುಂಡು ನಿಕ್ಲು ಒಂಜಿ 4 ಜನಕ್ಕೆ ಪನ್ಪರು ಎಡ್ಡೆ ಪಿಕ್ಚರ್ ಮಾರ ತೂಲ ಮಾರ ಎಂದು ನಿಕ್ಲು ಪನ್ಪರು ದಯಮಲ್ತದ ಒಂಜಿ ನಿಕ್ಲು ಬತ್ತು ತೂಯಡ ಎಂಕ್ಲೆಗೆ ಒಂಜಿ ಮಲ್ಲೊಂಜಿ ಸಕ್ಸಸ್ ತಿಕ್ಕೊಂಡು ಎಂಕ್ಲ ಪ್ರೊಡ್ಯೂಸರ್ಲೆಗೆ ಎಂದುವೆರು ಎಂಕ್ಲೆಗಳು ಒಂಜಿ 4-5 ಪಿಕ್ಚರ್ ಮಲ್ಪುನ ಒಂಜಿ ಶಕ್ತಿ ತಿಕ್ಕೊಂಡು ನನಗೇನು ನಾನು ದಯಮಲ್ತದ ಪಿಕ್ಚರ್ ಥಿಯೇಟರ್ ಬರ್ತದೆ ತೂಲೆ ಅಂತ ಎಸ್ ಅಣ್ಣ ಆಲ್ ದ ಬೆಸ್ಟ್ ಮಸ್ತ್ ಎಡ್ಡೆ ಅವಾರ್ಡ್ ಮಸ್ತ್ ವರ್ಷದ ಎಕ್ಸ್ಪೀರಿಯನ್ಸ್ ಉಪನಂಜಿ ನಿರ್ದೇಶಕ್ಕೆ ಸೊ ನಮ್ಮ ತುಳುವೆರಡ ಕುಡೋರ ರಿಕ್ವೆಸ್ಟ್ ಮನ್ಪುಂದಾದ ಬಂದಾಗ ಫೆಬ್ರವರಿ 2ನೇ ತಾರೀಕು 2024 ನಾನು ಒಂಜಿ 4 ದಿನಟೆ ಸಿನಿಮಾ ಬಿಡುಗಡೆ ಆವೊಂದುಂಡು ತುಳುನಾಡು ಭಾರತ್ ಸಿನಿಮಾ ಸಂಚನೆ ಮಾತ ಥಿಯೇಟರ್ಸ್ ಇಡ್ಲ ಪೋಲೆ ಸಿನಿಮಾನ್ ತೂಲೆ ನಿಗಲ ಸಪೋರ್ಟ್ ಮನ್ಪುಲೆ ಎಂಕುಲು ಕೂಡ ಪನ್ನೊಂದು ಪುಂದಾದಂದು ಪನ್ನಾಗ ಏರೇರೇಗ ಸಪೋರ್ಟ್ ಮನ್ಪುವ ನಮ್ಮ ಊರ್ದಕ್ಲಿಗೆ ನಮ್ಮ ತುಳುನಾಡದ ಮೇಕರ್ಸ್ನಕ್ಲಿಗೆ ನಮ್ಮ ಸಪೋರ್ಟ್ ಮನ್ಪುಗ ಅಂತ ಪನ್ನೊಂದು ಈ ವಿಡಿಯೋ ನೀಡಿಗೆ ಹೆಣ್ಣು ಮಂತೊಂದುಲ್ಲ ಕ್ಲಾಂತನ್ ಸಿನಿಮಾನ ನಾನೊಂಜಿ ಎಂಕ್ಲೆಗ್ ದಗಲ್ ಬಾಜಿಗೆ ಎಂದರೆಲ್ಲ ನಮ್ಮ ತುಳುನಾಡ ಮೀಡಿಯಾದಕ್ಕೂ ಮಸ್ತ್ ಕಾರಣ ಐಟು ಸೂರಜ್ ಬೈ ಎಂಕ್ಲೆಗ್ ಸೂರಜ್ ಅಪ್ಪ ದಗಲ್ ಬಾಜಿ ಫುಲ್ ಪಿಕ್ಚರ್ ಫುಲ್ ಪ್ರಮೋಷನ್ ಮಾಡ್ತಿತ್ತೆ ಲಾಸ್ಟ್ ರಿಲೀಸ್ 5 ದಿನ ಮುಟ್ಟಲ್ಲ ಥಿಯೇಟ್ರ್ ಬರ್ತದ ಪೂರ ಮಸ್ತ್ ಸಪೋರ್ಟ್ ಮಾಡ್ತಾರೆ ಇತ್ತೆ ಆನ ಚಾನಲ್ ಡೆಂಕ್ಲು ಒಂಜಿ ಪ್ರೋಗ್ರಾಮ್ ಮಲ್ತೊಂದಲ್ಲ ತುಳು ಇಂಡಸ್ಟ್ರಿಗೆ ಒಂಜಿ ಸೂರಜ್ ಆನ್ಲೈನ್ ತುಳು ಚಿತ್ರರಂಗ ಸೂರಜ್ ಪಂಡು ಮಸ್ತ್ ಮೇಯ್ನ್ ಪಿಲ್ಲರ್ ಇತ್ತೆ ಲೆಕ್ಕನೆ ಒಂಜಿ ಪ್ರಮೋಷನ್ ಇತ್ತಿನ ಸುಮಾರು ಪಿಕ್ಚರ್ ಗೆಂದು ಅಂಚ ಈ ಮಾಧ್ಯಮದ ಸಪೋರ್ಟ್ ಇತ್ತಿನಟ್ಟೆ ಇಂಕ್ಲು ಇತ್ತು ಇಡೆ ಮುಟ್ಟ ಬರೋದಿಲ್ಲ ಐತೆ ಇಂಚೆನೆ ನಿಕ್ಲ ಪ್ರೀತಿ ಸಹಕಾರಿ ಪಡೆದು ಕೇನು ಎಸ್ ಅಂಚ
ಈ ಇಂಟರ್ವ್ಯೂ ತೂಯರ್ ಫೆಬ್ರವರಿ 2ನೇ ತಾರೀಕಿಗೆ ಕ್ಲಾಂತ ಸಿನಿಮಾ ಬಿಡುಗಡೆ ಒಂದುಂಡು ಸಿನಿಮಾಗೆ ಹೋಪಿನಡು ತುಂಬು ಟ್ರೈಲರ್ ಸಾಂಗ್ಸ್ ಮತ್ತು ತೂಲೆ ಖಂಡಿತವಾದ ನಿಗ್ಲಿಗೆ ಇಷ್ಟ ಪಡೋದು ಏನೊಂದು ಸಿನಿಮಾ ತೂಲೆ ಸಪೋರ್ಟ್ ಮನ್ಪುಲೆ. ಸೊ ಈ ವಿಡಿಯೋ ಸಂದರ್ಶನ ತೂಯಿನೇಕ್ ಮಾತಿರಗ್ಲ ಸೊಲ್ ಮೇಲು ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ. ಧನ್ಯವಾದ. ನಮಸ್ತೆ, ಥ್ಯಾಂಕ್ ಯು.